ಹಲೋ ಗೈಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮತ್ತೆಲ್ಲ ಸೌಖ್ಯ ಎಲ್ಲರೂ ಬಂದೇನೊಂದಿಲ್ಲ ಎಲ್ಲ ಸೌಖ್ಯ ಇಡಲ್ಲ. ಸೊ ನಾನು ಕೋಡೆ ವ್ಲಾಗ್ ಮನ್ಪೋಡು ಬಂದೇನೊಂದಿದ್ದೆ ಮರಣಿ ಬಂದಿತ್ತಲ್ಲ ಎಲ್ಲರದಕ್ಕೆ ಕಂಟಿನ್ಯೂ ಮನ್ಪಂದು. ಸೊ ಕೋಡೆ ಅಂತೆ ಬೇಲೆ ಇತ್ತು ಇನ್ನಿಲ್ಲ ಬೇಲೆ ಉಂಡು ಇಂಕ ಒಂಚೂರು ನಲಿಪೆರ ಮತ್ತುಂಡು ಪಂಡ ಪೋಯರ ಉಂಡು ಇಂಕ್ಲ ಒಂಜಿ ಅಕ್ಕನ ಮದಿಮೆಗಂದು ಮರ ಕೊಯ್ತು ಬರ್ತಾನ ಮದುವೆದ ಖರ್ಚಿಗೆ ದುಡ್ಡು ಹೊಡೋದಾ ಸಂಚೆ ಅದು ಅವು ನನ್ನ ತಿಕ್ಕತುಜಿ ಬುಕ್ಕ ಅಪ್ಪನ ಮರನ ಕಾರ್ಯ ಅಂಡದ ಐಕ್ಕಲ ಇಂಕ್ಲ ಕೇಂಡ ಅಂಚ ಐಕ್ಕಲ ಕಾಸು ತಿಕ್ಕತುಜಿ ಇಂಕ್ಲ ಒಂಚೂರು ಬಂಗಾಂಡು ಇತ್ತ ಇನ್ನೂರು ರಪ್ಪ ಇದು ಅಪ್ಪನ ಡಾಕ್ಯುಮೆಂಟ್ ಪೂರ ಚೇಂಜ್ ಆಡೋದ ಇನ್ನೂರು ರಪ್ಪ ಕೊರ್ದು ಹುಡ್ಕ ಬುಕ್ಕ ಮರ ಕುಂಬವು. ಸೊ ಐಕದು ಐತೆ ಅವರ ಸಂತತಿ ನಕ್ಷೆ ಯಾವುದು ಬಂದಿರು ಇಂಚದೈತೆ ವಿ ಆಫೀಸ್ಗೆ ಮತ್ತೆ ಪೋಡು ಅಂಚೆ ಒಂತೆ ಪ್ರೊಸೀಜರ್ ಆತನಿಗೆ ಮರ ನಿರ್ದಕ್ಕೆ ನಡಿಪುನವೇ ಅಂಡು ನಾನು ನಲಿಪೆರುಂಡು. ಬಟ್ ಆ ಮರ ಕುಂಬಾರ ತುಂಬರ ಸೇಲ್ ಆವಡಂದತ್ತೆ ಅಪ್ಪಲ ఆయన ಏತು ದುಡ್ಡುಗೆ ಅಂತಿರಂದಿಜ್ಜಿ ಒಂದು 20,000 ದುಡ್ಡುಗೆ ಅಂದಿತ್ತಾರೆ ಅರ್ನ ಸ್ಕೂಟಿ ಒಂಜಿ ರಿಪೇರಿ ಮನ್ಪೆರದಂದು ಯಾಕಲ ದುಡ್ಡೆಲ್ಲ ಕೊಡ್ಜೇರು ಇತ್ತವರ ಒಂದು ಮರ ಸೇಲ್ ತಿಂಕ್ಳಿಗೆ ದುಡ್ಡು ತಿಕ್ಕದಂತೆ ಯಾರ್ದು ಮಾರ್ರೆ ಒಕ್ಕಡೆ ಅಲ್ಲ ಕುಂಬ ಅಂಟ ಕುಂಬೆದ ಸಾಗುವಣಿದ ಮರ ಒಂಜಿ ಆಜಿ ಕರ್ತು ಬರ್ತಾರೆ ಇಂಕ್ಲೆ ಕರ್ತು ಬಾರ್ದನ್ನೇ ಅಕ್ಕನ ಮದಿಮೆಗಂದಿ ಕೊರೋನಾನೇ ಸೇಲ್ ಮಲ್ತನ್ನೇ ಅಕ್ಕನ ಮದಿಮೆಗಂದಿ ಜನ ಸೇಲ್ ಮಲ್ಪೇತು ಜನ ಅಕ್ಕನ ಮದಿಮೆ ಅದು ಏಪ್ರಿಲ್ 18ಗೆ 1 ವರ್ಷ ಒಂದು ಹತ್ತುಂಡು ಐಕ ದುಂಬೆಂದು ಪಾತಿಡ್ತುಂಡು ಮರತ್ತು ಆಂಡ್ಲ ನನ್ನ ಆತುಜಿ ಬಂಡ ನಾನು ಕುಂಬವು ಮರ ಅದಕ್ಕೋಸ್ಕರ ಇತ್ತು ದೈತನ ಮನ್ಕೊಡತ್ತೆ ಧರ್ಮವು ದೈತಿ ಕಥ ಬಿಡಪ್ಪ ನಮ್ಮ ಐತೆ ಆಲ್ರೆಡಿ ಬಂಗಾಡಲ್ಲ. ಸೊ ಮತ್ತೆ ಊಲ ದುಡ್ಡಿದ್ದಿಂದ ಆಪನಲ್ಲ ಇಜ್ಜಿ ಖರ್ಚು ಸುಮಾರು ಆತಲು ಕೆಲವು ಸಾಲಲ್ಲ ಉಂಡ ಪೂರ ಕೊರಡತ ಅದೇನು ತಾನೇ ಆತನ ಮಂಡೆ ಟೆನ್ಷನ್ ಫುಲ್ ಪೂಜೆಲು ದುಡ್ಡು ಮಂಚಿಗೆ ಸಾಲ ಪೂರ ಕಟ್ಟೋಡತ ನಮ್ಮ ಏರ್ನ ಋಣ ಅನ್ನೋದು ಇರ್ತು ಬದುಕಿ ರಾಪುಂಡ ಜದ ಅಂಚ ಆತ ಕ್ಲಿಯರ್ಲಾಗಿ ಏನು ತುಜಿರು ಬಟ್ ನಮ್ಮ ಅದೇ ತೊಂಡಿಗೆ ಕೊರೋಡದ ಅದಕ್ಕೋಸ್ಕರ ಐತೆ ಪಕ್ಕ ಇನ್ನೊಂದು ಸರಿ ಮಂತ್ ಹುಡ್ಕಂದು ನಮ್ಮ ಬೇಗ ಅಂಚ ಇಂಕ ಒಂಜಿದಾಯ್ತ ಬೇಜಾರಂಟ ಅಪ್ಪ ಸುಳ್ಯ ಹಾಸ್ಪಿಟಲ್ದು ಸ್ಕೂಟಿನ ಸುಮಾರು ಬಬ್ಬಾಡ ಅಂತೀರಿ ಅಂಚ ಇನ್ನೊಂಜಿ ಒಂಜಿ ವರ್ಷ ತುಕವೇ ಬುಡ್ಡ ಅಂತಿತ್ತು ನಿಂಗೆ ಸ್ಕೂಟಿ ಸರಿ ಓಡುಂದು ಇತ್ತೆಲ್ಲ ಗ್ಯಾರೇಜ್ ಇಟ್ಟುಂಡು ಈಗ 20,000 ಖರ್ಚಾವು ಏನು 6th ಇಪ್ಪನದು ಇತ್ತೊಂದು ನಾರು 6th 5th ಅದನ್ನು ಇಪ್ಪನದು ಇತ್ತೊಂದು ಅಂಚ ಉಂಗು ಚುಚ್ಚಿದು ಇಡೀ ಕಜ್ಜಿ ಆತಂಡು ತೋಟ ವಾರ ಗೊತ್ತಿದ್ದಿ ಅಂಚ ಗೈಸ್ ಅದೈತೆ ದುಡ್ಡಿಜ್ಜಿ ಈಗ ಪೂರ ಎಲ್ಲಿ ಒಯ್ದತ್ತೊಂದು ದುಡ್ಡಿತ್ತು ಮಲ್ಲ ಬಾಕ್ಸ್ ಇತ್ತೊಂದು 10 ರೂಪಾಯಿ ತೈತೊನ್ನ ಅಂತಂತೆ ಪಡ್ನತೆ ಜಾಬ್ ಪೂರ ಬರ್ತೈತ. ಸೊ ಅಂಚ ತೋಡು ದಾದ ಪುರ ಆಗೋಣದು ಗೊತ್ತು ಚೆಂಚಿಪೇರ ಮರಣಿ ಸಂತತಿ ನಕ್ಷೆಗೆ ಅರ್ಜಿ ಕೊಡ್ದು ಪುರ ಪತ್ತನ ಮತ್ತು ಅವಲಾರ್ನಲ್ ಪತ್ತ ಮಲ್ಪೋಪ್ನ ಅಂಚೈತೆ ವಿ ನಡುವೆ ಪೋತು ವಿ ಆಫೀಸಿಗೆ ಪೋತು ಸಿಗ್ನೇಚರ್ ಕೊಡ್ಪು ಅಂತ ಬರೋಡು ಅವರ ಒಂಜಿ ಸೇಲ್ ಆತಂಟ ಮಂಡೆ ಚಿಜ್ಜಂದು ಕೊಡ್ಪುನ ಹೊರಡಾತ ದುಡ್ಡು ಪೂರ ಖರ್ಚಾತಂದಿತ್ತು ನಾವು ಪಂಡ ಈ ಸರ್ತಿ ಇಂಕ್ಲೆ ಬಜ್ಜಿಯಲ್ಲಿ ಇಜ್ಜಿ ಕರೆ ಸರ್ತಿ ತೋಟಗೂ ನೀರು ಪಾಡಂದೆ ನೀರು ಪಂಡ ಪಂಪು ಗೊತ್ತದು ಹೋತು ನಿಂಗೆ ಅಂಚ ಪಿಂಗಾರ ಪೂರ ಕರಿಂಚಿದ್ದು ಗೊತ್ತದು ಮುಜ್ಜು ಪಿಂಗಾರ ಕರಿಂಚಿಂಡ ಬುಕ್ಕ ಬಜ್ಜಿ ಹೊಲ್ತಾಪನ ಅಂಚ ನಮ್ಮ ಬಂಗಾಗಿಜ್ಜ ಅನ್ನೋ ದೊಡ್ಡದೈತಿ ಕದ ಕಷ್ಟಗಾಲ ಅನ್ನೋ ದೊಡ್ಡದೈತಿ ಓಕೆ ನಮ್ಮ ಒಯ್ಲಾತಿ ನಮ್ಮ ಒಂದು ಐವಕ್ಕೆ ನಮ್ಮ ಒಂದು ಒಲೆಜ್ಜಿ ಬಟ್ ಏರ್ನಲ್ಲ ದರೆ ಹಾಕದು ಇದೆಲ್ಲ ಕಾಸು ಮಾಡ್ತು ಒಂಚಿಂದ ಎಷ್ಟು ಪ್ರಾಫಿಟ್ ಬರ್ಕೊಂಡು ನನಗೆ ಎಂದೇತ ನೋಡದ ಏರ್ಲ ಅಂಚೆ ಬುಡ್ದು ಬರ್ಪುಜೇರು ಆತ ಎಡ್ಡಿನರ ಮನೇಲಿ ಈ ಕಾಲದ ಏರ್ಲಿಜ್ಜಿ ಧರ್ಮಕ್ಕೆ ಬರೋ ಬುಡ್ದು ಬರ್ಪುನಗ್ಲು ಮೂರ್ಖದ ನಾನು ಆಯ್ತು. ಇರ್ದು ಕಾರಣ ಡೈಲಿ ಲಾಗ್ ಮಾಡ್ಬಿಟ್ಟು ಇಂಕ ನನ್ನ ಲಾಗೇ ಜಾಬ್ ಅವಡು. ಸೊ ಇದಕ್ಕೋಸ್ಕರ ದಾಯ್ತ ಪೂರ ಬೋರ್ಡ್ ಚಂದ ಕಮೆಂಟ್ ಮಾಡ್ತಿದ್ದೀರಿ ಮರಿ ಏನ ಪರ್ಸನಲ್ ವಿಷಯ ಪನ್ಪುನ್ನೇ ಬಾರಿ ಕಡಿಮೆ ಮರ ನಿಂಜ ಅಪ್ಪ ICUದಲ್ಲಿ ಬಂದು ನಾ ಲಾಗಿಗೆ ಬರ್ತದೆ ಕಮೆಂಟ್ ಬಗಲ್ದು ಕೆಲವು ಓಲಿತ್ತು ನಿಂಗೆ ಬೆಚ್ಚ ಏನೋ ಇಡ್ಡೆ ಮುಟ್ಟ ಅಪ್ಪನ ಸುಮಾರು ಭತ್ರ ಹಾಸ್ಪಿಟಲ್ ಅಂಕರೆಡ್ಡಿ ಹಾಸ್ಪಿಟಲ್ ಪೂರ ಪಾಡ್ತಿಂಡು. ಸೊ ಅಪ್ಪಗೆ ಏನೋ ಊಳು ಲಾಗ್ ಮಾಡಿ ತಿಚ್ಚಂಡು ಗೊತ್ತೇನಾ ಫುಲ್ ಹೈಡ್ ಮಂತಿತ್ತು ಎಂಕ್ಲೆಲ್ಲ ಎತ್ತೋ ಮಲ್ಲ ವಿಷಯ ಆತಂಡು ಪಂಡ ಎಂಕ್ಲವಿ. ಸೊ ಇನ್ನು ಇನ್ನೇನು ಎಂಗೆ ಅವಾಗ ಪಾಡ್ದು ನಿಂಗೆ ಎತ್ತೋ ವ್ಯೂಸ್ ಬರ್ತದು ಏನು ಪಾಡ್ದಚ್ಚಿ ಇತ್ತೆ ಲಾಸ್ಟ್ ಮೂಮೆಂಟ್ ಒಂಜಿ ಲಾಗ್ ಪಾಡ್ನ ಹಸಿಡಿ ಪುನಃ. ಸೊ ಇಕ್ಕ ಇಂಚಿನ ಕಮೆಂಟ್ ದೇವರೇ ಬುಕ್ಕ ಏನು ಐಸಿದಲ್ಲಿ ಉಲಾಯಿ ಬಿಡು ಪೂಜಾರನ್ನ ಏನು ಇಂಚ ಬದುಕುಲ್ಲುನ ಅಪ್ಪನೊಟ್ಟಿಗೂ ಎಂಕ್ಲ ಛತ್ರಡ್ ಉಳ್ಳುಡ ಉಲ್ಲ ಛತ್ರಡ್ ಏರೋ ಗಟ್ಟ ಐತೆ ನಿಮಗೆ ಗೊತ್ತಿಪ್ಪು ಎಲ್ಲೋಗ ಪೂರ ಆಲ್ಮೋಸ್ಟ್ ಗಟ್ಟದಕ್ಲೆ ಬರ್ಪನ ದಂಡ ಅಕ್ಲ ಊರುಡು ಅಕ್ಲ ಜಿಲ್ಲಾ ಆಸ್ಪತ್ರೆ ಕರೆಕ್ಟ್ ಇಪ್ಪುಜಿ ಅಲ್ಪ ಸರಿ ಸರ್ವಿಸ್ ಇಪ್ಪುಜಿ ಪಂಡದ ಅಕ್ಲ ಇಂಚಿ ಗುಡ್ಲ ಸೈಡ್ ಬರ್ಪೇರು ಸ್ವಲ್ಪ ಒಂಚೂರು ಎಡ್ಡುಂಡು ಪಂಡದು. ಸೊ ಅಕ್ಲೊಟ್ಟು ನಮ್ಮ ತಾತೇನಲ್ಲ ಬರ್ತಾರೆ ನೆಂಕ ಅಂಚೆ ಮತ್ತು ಒಟ್ರಾಸಿ ಮಿಂಗಲ್ಲ ರಾಪುಜಿ
ಅಂಚೆ ನಾನು ಎನ್ನತಿಗೆ ಇತ್ತೆ. ಸೊ ಇಪ್ಪನಾಗೆ ನಾನು ಅರ್ಧ ಲಾಗ್ ಮಲ್ತು ಬಿಡ್ತಿತ್ತೆ ಸುಳ್ಳಿ ಹಾಸ್ಪಿಟಲ್ಡು ಬುಕ್ಕ ಇನ್ನು ಅಡಿಗೆ ಎತ್ತನೆ ಕಂಟಿನ್ಯೂ ಅಂತೆ ದಯಂಟೆ ನಾನು ಜಾಬ್ ಬಿಡ್ತೆ ಎಂಕಲದೆಲ್ಲ ಆವಡತ್ತೆ ಬುಕ್ ಎಂಕದೆಲ್ಲ ಕನ ಕಟ್ಟುತ್ತೆ ಜೇನು ಅಪ್ಪ ತೀರ್ವಿರಂದು ನಾನು ಸ್ಟ್ರಾಂಗ್ ಆದಿತ್ತೆ ಅಪ್ಪಲ್ಲ ಸ್ಟ್ರಾಂಗ್ ಆದಿತ್ತೆ ಎಂಕದಲ್ಲ ಆಪುಜಿ ಬಂದು. ಸೊ ಇಂಚ ಬರೋ ಆಪುಂಡು ನಾನು ಕಣಲ್ಲ ಕಟ್ಟಿದ್ದಿಜ್ಜಾನು ಗೊತ್ತಂಡ ಬುಕ್ಕ ಅಪ್ಪ ತೀರ್ದೊಂಜಿ 30 ಡೇ ಆಯ್ ಬುಕ್ಕ 32 days ಆಯ್ ಬುಕ್ಕ ನಾನು ಐಸಿಡಿಲೇರಿ ಬಂದು ಲಾಗಿನ್ ಅಪ್ಲೋಡ್ ಅಂತ ಪೂರ ಕಾರ್ಯಕಾರಿ ಬುಕ್ಕ ಪೂರ ಕಾರ್ಯಕಾರಿದ್ದು ಒಂಚೂರು ಟೈಮ್ ಇಂಕ ಇಕ್ಲು ಇಂಟ್ರೆಸ್ಟ್ ಇಜ್ಜಂಡು ದಾಲ್ ಮಂತೊಂದಿಜ್ಜಂಡು ಇಲ್ಲದ ಬೇಲೆನ ಬೋಡ್ಚ ಅಂದಿತ್ತೆ ನಮ್ಮ ಮನೆ ತೂತೋಡ್ನಿಲ್ಲ ಅಪ್ಪಗ ಚ ಬಾಯ್ ಉಂಡು ಬಂದು ತೊಟ್ಟು ರಾಸಿ ಬಗ್ಲತ್ತೆ ಎಂಕ್ಲೆಂಕ್ಲ ಕಷ್ಟ ಎಂಕ್ಲೆಂಕ್ಲೆ ಗೊತ್ತು ಯಾನೇತು ಸಫರ್ ಆತೆ ಬಂದು ಎಂಕ ಗೊತ್ತು. ಸೊ ಎಣ್ಣೆಲ್ಲಾಡು ದಾದಪುರ ಬಂಗ ಬರ್ತದಂದ್ರೆ ಎಂಕ ಗೊತ್ತು ತೂಪನಾಗ್ಲಿಗೆ ಈಸಿ ಒಂಜಿ ವೀಡಿಯೋ ತೂತುವರಿ ಏನು ಜಡ್ಜ್ಮೆಂಟ್ ತರಪೋಚಿ ದಾಯ್ ಪಂಡ ವೀಡಿಯೋಡು ಪೂರಲ್ಲ ಎಪ್ಪುಜಿ ಒಂತೆ ಪುನಾತಿ ಅವ್ನು ಇಕ್ಲ ಸೈಡ್ ಇಡ್ತುಂಡು ಅವ್ನು ಇಕ್ಲ ತಪ್ಪು ಎಲ್ಲ ಸೈಡ್ ಇಡ್ಲು ಅಂತೆ ತೂಲಿ ಜಡ್ಜ್ಮೆಂಟ್ ತರ ಈಸಿ ಅದನ್ನ ಬೇತಗ್ಲಿ ಹರ್ಟ್ ಆಪಣ ಅಂತ ನಾವು ಮೈಂಡ್ ಇಟ್ಪಡು ಕೆಲವುದಕ್ಕೆ ಯೂಟ್ಯೂಬ್ ಅರ್ನಿಂಗ್ಸ್ ಆಪಣದ ಬಂತನ ವಿಷಯ ಗೊತ್ತು ಜಾತಿ ಕೊಡು ಐಕೆ ಮುಗ್ಲು ಶೋಕಿ ಮಂತನ ಅಂದು ಪಂತನ ಶೋಕಿ ಮಂತನ ಅತ್ತೆ ಎಂಕ್ಲಿಗೆ ಐಟು ಬೆನಿಫಿಟ್ ಉಂಡು ಧರ್ಮ ಏರ್ಲ ಲಾಗ್ ಮಲ್ಪ ಇರು ನಮ್ಮ ಪರ್ಸನಲ್ ವಿಷಯ ಪ್ರಪಂಡ ಒಂದು ಗೊತ್ತಂಡ ಬುಕ್ಕ ಬಂದ್ಪೇರು ಈ ಪಬ್ಲಿಕ್ ಇಡ್ ಬತ್ತು ಪಂಡ ನಿಕ್ಕೆ ದಾಯ್ತೆ ಯೂಸ್ ಉಂಡು ಒಂಚೆಂಚ ಅನ್ಪೇರು ಎಂಕ್ ಕೆಲವು ಸಪೋರ್ಟ್ ಮಂತ್ ನಾವು ವ್ಯೂವರ್ಸ್ನಾಗ್ಲಿ ಉಳ್ಳಿರು ಎಂಕ್ ಇನ್ಸ್ಟಾಗ್ರಾಮ್ ಬರ್ತದೆ ಎದೋ ಜನ ಸಮಾಧಾನ ಮಂತಡಕ್ಲು ಉಳ್ಳಿರು ಏರ್ಲ ಬೊಡ್ಚಿ ಡಾಲಿ ಲಾಗರ್ ಬರ್ತದೆ ಎಂಕ್ ಮಸ್ತ್ ಸಪೋರ್ಟ್ ಮಂತಿರು. ಸೊ ಆತ ಯಾರಂದ ಅಂಚನೆ ಆರು ನಿಕ್ಲೆ ಮಾತ್ರ ಇಲ್ಲ ಗೊತ್ತಿಪ್ಪುನಾರು ಗೊತ್ತಂಡ. ಸೊ ಆರೊಂದು ಎಕ್ಸಾಂಪಲ್ ಅಂಚೆ ಎಂಕ್ ಬೇತೆ ಜನ ಅಕ್ಲ ಮತ್ತೆ ನಿಕ್ಲೆ ಗೊತ್ತಿಪ್ಪುಜಿ. ಸೊ ಅಂಚನೆ ಬೇತೆ ಜನ ಎಂಕ್ ಬತ್ತು ಸಪೋರ್ಟ್ ಮಂತ್ ಇಲ್ಲಿರು ನಿಗ್ಲ್ ಲೆಕ್ಕ ಕೊರೆತ್ತೊಂದು ಇಪ್ಪುಜಿರು ಗೊತ್ತಂಡ. ಒಂಜಿ ಸಿಚುವೇಶನ್ ಅರ್ಥವಂತನಂದೆ ಒಟ್ಟು ರಾಸಿ ಬಗ್ಲುನ ಕ್ಲಿಪ್ ಇರುತ್ತಾ ಆಯ್ತಾ ಐಸಿ ಉಡಿಪ್ಪುನ ನಿಕ್ ಲಾಗಿಗೆ ಒಂದು 3 ಜನ ಕಮೆಂಟ್ ಮಾಡ್ತಿದ್ದಾರೆ ಅಕ್ಲೇ ಬಂದಿದ್ದು ನಾವು ಪೂರೇ ರೇಗ್ಲತ್ತು ಒಟ್ಟು ಬಾಯ್ ಉಂಡು ಜನ ಕಮೆಂಟ್ ಮಾಡ್ತಾರೆ ಗೊತ್ತು ಕಂಡು ಒಟ್ರಾಸಿ ಕಮೆಂಟ್ ಮಾಡ್ತು ಎಂಕ್ಲ ಎತ್ತು ಬಂಗ ಆಗ್ತದ ಬುಕ್ಕ ಅಕ್ಲೇರ್ದೆ ಅಂದಲ್ಲ ಲೈಫದ ಲೆಸನ್ ಕಲ್ಪೊಂದಿಜ್ಜಿ ಎಲ್ಲ ಮಸ್ತ್ ಬಂಗ ಆಗ್ತದೆ ಎಂಚಿನ ಪೂರ ಊರುಡು ಪೋಂದಿನ ಪೋಯರ ಆಂದಿನ ಆತು ಮರ್ಯಾದೆ ಕಟ್ಟೊಂದು ಬದುಕುತ್ತೆ ಅವು ಎಂಕ ಪೂರ ಗೊತ್ತು ನಾನು ಇತ್ತೆಂಚಲ್ಲ ಇಚ್ಚೂರು ತೂಪ್ಲೆ ಕೊಂಡಿಲ್ಲ ಇಂದೆರ್ತ ಕಡೆ ಇತ್ತು ಗೊತ್ತುಂಡ ಎಂಕ ಸುಮಾರು ಸ್ಟೋರಿ ಪನ್ಯಾರುಂಡು 1 ವರ್ಷ ಎಂಕ್ಲ ತಿನ್ನೇರ ಗತ್ತಿಜ್ಜನ ಎಂಕ್ಲೆ ರೇಷನ್ ದಾರಿನೇ ಉಂಡುದು ಒಂದು ಸರ್ತಿ ಏನು ವಿಷಯ ಬಂತ ಪೂರ ಒಂದು ಸರ್ತಿ ಒಂಜಿ ಸನ್ಯಾಸಿ ನಿಂಗ್ಲೆ ಗೊತ್ತಿಪ್ಪು ಇಲ್ಲಡಿಲ್ಲಡಿಗ ಸನ್ಯಾಸಿನಾಗ್ಲಿ ಬರ್ತಿರತ್ತ ಸನ್ಯಾಸಿ ಬಂಡಾಗ್ಲಿ ನೆಂಚ ಅನ್ನ ಹಾಲಕ್ಕಿ ನಡಿತೈತೆ ಅಂತ ಬಂದು ಬರ್ತಿರತ್ತ. ಸೊ ಅಂಚಿನಾಗ್ಲಿ ಬತ್ತಿತ್ತಿರು ಎಂಗಳ ಕಾಸಿಜ್ಜಿ ಬಂಡದ ಎಂಕ್ಲ ಡೋರ್ ಪಾಡ್ದನ ಅಡೆಮುಟ ಬತ್ತಿತ್ತಿರು ಏನು ಮುಲ್ಕಿ ಕಿರಿಕೆಟ್ ಮೆಲ್ಲ ತೊಗೊಂಡಿತ್ತು ದಯಂಡೆ ಏನ ಎಂಗಳ ಹಬ್ಬಕ್ಕೆ 1 ರೂಪಾಯಿ ಕಾಸಿಜ್ಜಂಡು ಓಲ್ಲು ಬಂಟಗೆ ಪುಲ್ದ ಅಡಿಮುಟ ಬತ್ತಿರು ಓಲ್ಲು ಸಾದಿ ಅಡಿಮುಟ ಬತ್ತಿರು ಬುಕ್ಕೊಂದು ವಾಪಸ್ ಇಂಚಿ ಬತ್ತ ತೂಪೇನೆ ಮಾಯ. ಸೊ ಆ ಪರಿಸ್ಥಿತಿ ಮಟ್ಟಕ್ಕೆ ಐದಕ್ಕೆ ಏನೈತೆ ಏರ್ ಬತ್ತನ ಎಲ್ಲರಿಗೂ ಬಾಕಿಲು ಪಡ್ಸ್ಕೊಂಡು ಮತ್ತೆ ತಿಜ್ಜಿ 1 ರೂಪಾಯಿ ಕಾಯಿನ್ ಹಂಡ್ಲ ಏನು ಕೊಡ್ತು ಬಿಡ್ಪೆ. ಸೊ ಹೆಂಗೆ ನೀ ಪಶ್ಚಾತ್ತಾಪ ಅಂದೆ ಹಿಂಗೆ ಕೊಂಜಿನ ಬಾಕಿಲು ಪಡ್ದು ಬಲಿಯತ್ತ 1 ರೂಪಾಯಿ ಕಾಯಿನ್ ಹಂಟ್ಲು ಇತ್ತದೇನಟ ಬಟ್ ಐನ ಹಂಟ್ಲು ಕೊಡ್ತು ಬಲಿಯತ್ತ ಅಂದು ಬುಕ್ಕ ಜನ ಇಜ್ಜಿರು. ಸೊ ದೇವರೇ ಬತ್ತನ ಅದಾದ ಅಂದು ಹೆಂಗೆ ಗೊತ್ತಿದ್ದಿ. ಸೊ ಅಂಚಿನ ಸ್ಥಿತಿ ಪೂರ ಯಾನ್ಲ ಬದುಕದು ಎಂಕ ಗೊತ್ತುಂಡು ಕಷ್ಟದ ಎಂಕ ಏರ್ಲ ಪಂದು ಕೊರಡುಂದಿಜ್ಜಿ ಪ್ರತಿಯೊರು ಏನ ಲೈಫ್ ಕಷ್ಟ ಸುಖ ಉಂಡುಂದ್ಲ ಗೊತ್ತುಂಡು ಯಾನ್ ಕಷ್ಟನ್ಲ ತೆರಿದೆ ಸುಖನ್ಲ ತೆರಿದೆ ಆ್ಯಂಡ್ 10th ಮಟ್ಟ ಏನು ಅಜ್ಜಿಲಡಿತ್ನ 10th ಬುಕ್ ಇಡೇ ಬತ್ತನ ಆ ಟೈಮಿಡಿ ನಾನು ಏತ ಸಫರ್ ಆದೆ ಜನಕ್ಕಲೆ ಎಂಚಪುರ ಎಂಕ ಬಂತೀರು ಪೂರ ಎಂಕ ಗೊತ್ತುಂಡು ಏನು ಏರೆಲ್ಲ ಕಲ್ಪೊಡುಂದಿದ್ದೆ ಆ್ಯಂಡ್ ಎಂಕ ಸುಮಾರು ಕಲ್ಪದನೆ ನನ್ನ ಲೈಫ್ ಯಾನ್ಲ ಬಂಗಾಡೆ ಬೈದಿನ ಏನು ಬುಕ್ಕ ಇಲ್ಲ ತೊಜ್ಪ ಬುಜಿ ಬುಕ್ಕ ಏನು ಆಲ್ಮೋಸ್ಟ್ ಏನು ಎನ್ನ ಇಲ್ಲದ ವಿಷಯ ನಾನು ಹೈಡ್ ಮಾಡ್ಪೆ ಎನ್ನ ಇಲ್ಲಡು ಎಂಚ ಇತ್ತಂಡು ಎಂಚಪುರ ದಿನೋಲ ಎಂಚಪುರ ಆವಂದಿತ್ತಂಡು ಅವು ಎಂಕ್ಲ ಬರಿದಿಲ್ಲದಕ್ಲಿಲ್ಲ ಎಂಕಲ್ಲ ಫ್ಯಾಮಿಲಿದಕ್ಲಿಲ್ಲ ಮಾತ್ರ ಗೊತ್ತು. ಲಾಗ್ಡ್ ಪೂರ ಎಲ್ಲ ಬಂಡ್ರೆ ಆಪುಜಿ ಪಂಡ ಇಂಚ ಬಗುಲು ಇರೋದ ಬೇಜಾರಪ್ಪು ಏರ್ಲ ಬೇಜಾರು ಮಂತು ನೋಡ್ತಿದ್ದಾನ ರ್ಯಾಶಿಡ್ ಪಾತಿರ್ದು ಪೋಯ ಯಾನಿಂಚ ಪಾತಿರ್ನಲ್ಲಿ ಎತ್ತು ಹಿಂಗೆ ಆತ ಹರ್ಟಾತ ನಮ್ಮ ಕಮೆಂಟ್ ಪುರ ಅವಾಗ ಯಾನೆನ್ನ ಅಪ್ಪನ ಚಾಕ್ರಿ ಮಂತು ಜಾನಂಡು ಪತ್ರ ಹಾಸ್ಪಿಟಲ್ ಏನು ತೂತೆ ಅಪ್ಪನ್ ಕಂಕನಾಟಿ ಪುರ ಲೆತ್ತ ಹೋತು ಸುಳ್ಯ ಹಾಸ್ಪಿಟಲ್ ಪುರ ತೂತು ಮುಕ್ಳು ಅಂಚಂದು ಕಮೆಂಟ್ ನನಗೆ ಓಲಿ ಚಂದ ರಾವ್ದ್ರೆ ಅಂಚ ಪನ್ಪುನಕ್ಲು ಇರತ್ತ ನಿಜವಾಗ್ಲೂ ಹಾಕ್ಲ ಇಲ್ಲಾರ್ದಕ್ಲೇನು ತೂಪ್ಜಿರು 3 ಬಾಕಿ ತಕ್ಲೆ ಬತ್ತು ಬೋಧನೆ ಅನ್ನ ಪನ್ಪುನೆನ್ ತುನಾಗ ಭಾರಿ ಸಾಚನಕ್ಲು ಒಂದೇ ನೋಡವ ಅಕ್ಲಲ್ಲಿ ಎಂಚ ತೊಗೊಂಡ್ರಿಲ್ಲ ದೇವರಿಗೆ ಗೊತ್ತು ಯಾನ್ ಎಂಚ ತೋತೇನೆ ಮಿತ್ತಿಪ್ಪನ ದೇವರಿಗೆ ಗೊತ್ತಲ್ಲ ಆರು ಎಂಕ ಕೊರ್ಪು ನೆನು ಕೊರ್ವಿರು ಮುಕ್ಳೆಂಕ್ಲ ಎಲ್ಲ ಅಡಿತದಂಡ ನೀನು ಎಂಚ ಇತ್ತದಾರೆ ದೇವರಿಗೆ ಗೊತ್ತು ಆತ ಅನುಭವಿಸೋದೆ ಅಲ್ಲ ಖಾಲಿ ಒಂಜಿ ಲಾಗು ತೂತು ಚರ್ಚ್ ಮನ್ಪನತ್ತು ಎನ್ನೆಲ್ಲಡೆ ಎಂಕ ಆಯ್ನ ಬಂಗ ಎಂಕ ಮಾತ್ರ ಗೊತ್ತು ಅವನಿಕ್ಲೆ ಅಕ್ಲೆ ಗೊತ್ತುಂಡ ಇಜ್ಜತ ಒಟ್ಟ ಹಾಸಿ ಬಗ್ಗಲ್ ಬೆರ್ಕು ಆಗ್ತದೆ ಸಂತಿಲ್ಲ ಏರ್ಲತ್ತು ಹೇಮಲತ ಪನ್ಪು ಹಂಚ್ಕೊಂಡು ಒಕ್ಕ ಮುಚ್ಚಿದೆ ಬಾಯಿಂದು ಏರಿಗೆ ಪನ್ಪುನಾರು ಮುಚ್ಚಿದೆ ಬಾಯಿಂದು
ಎನ್ನ ಲಾಗಲ್ ಬರ್ತದೆ ಎಂಕೆ ಮುಚ್ಚಿದೆ ಬಾಯಿಗೆ ಅರ್ನ ಇಲ್ಲದಗಳ ಪಾತ್ರಡಂಚ ಮುಕ್ಲಿ ನಾನು ತೂತನ್ನೆಜ್ಜರೆ ಎನ್ನ ಲೈಫ್ ಹೆಂಚೊಂಡು ತೂತನ್ನೆಜ್ಜರೆ ಎಂಕ್ಲ ನೆರೆ ಕರೆದಕ್ಲೆ ಸೋಕು ಗೊತ್ತುಂಡು ಎಂಕ್ಲೆ ಏತ್ ಸಫರ್ ಆತ ಎಂಕ್ಲೆ ದಿನವಲ್ಲ ಏತ್ ಭಂಗ ಹತ್ತದ ಯಾನ್ ಏತ್ ಭಂಗ ಹತ್ತದೆ ಅಂದು ಲ್ಯಾಂಡ್ ಹಾಕ್ಲು ದಿನವಲ್ಲ ಇಂಚ ಗಿಟ್ಟ ಗಿಟ್ಟ ಇಲ್ಲಿ ನಾನು ಇಟ್ಟ ಪಾತ್ರನೆಲ್ಲ ಡಿಕ್ಕೇಂಡು ಹತ್ತು ಗಿಟ್ಟ ಗಿಟ್ಟುಂಡು ಇಲ್ಲಾಡು ದಿನವಲ್ಲ ನೈಟ್ ಇಂಚಿನ ಸಿಚುವೇಶನ್ ಇತ್ತಂದು ಎಂಕ ಗೊತ್ತು ಎಂಕ್ಲ ನೆರೆ ಕರೆದಕ್ಲೆ ಎನ್ನ ಅಜ್ಜಿಲ್ಲದಕ್ಲೆ ಸಂಬಂಧದಕ್ಲೆ ಗೊತ್ತು ಅಲ್ಲೇ ಹೇಮಲ್ಲ ತೆಗ್ದಾದ ಗೊತ್ತು ಆಲೆ ನೆಲ್ಲಡಿತದ ಏನಪ್ಪನ ಆತ್ಲ ತೂತು ಹೊಲ ಇಜ್ಜಾನ ಎಂಕೆ ಡೌಟ್ ಹೋಗುಂಡು ಮುಚ್ಚಿದೆ ಬಾಯಿ ಪನ್ನಗ ಆಲ್ನ ಎಂಚ ಆಲ್ನ ಕ್ಯಾರೆಕ್ಟರ್ ಎಂಚಂದ ಇಟ್ಟು ಗೊತ್ತಾಗುಂಡು ಭಾರಿ ಎಡ್ಡೆಂದಿ ನಾವು ಅಲ್ಲಿ ಆಲ್ನೆಲ್ಲದ ಕಡೆಗೆ ಗಮನ ಕೊರಡು ಬೊಕ್ಕ ಎಂಕ್ ಬೋಧನೆ ಅಂತ ಕೊರಡು ಸಂತೆ ಬತ್ತ ಸರಿ ಗೈಸ್ ಎಂಗಿತ್ತು ಚಿಕ್ಕಪ್ಪ ಬರ್ಪೇರು ಲೆತ್ತ ಪೈರಿಗೆ ಎಂಕ್ ಸಾರಿ ನಿಗ್ಲು ಏರ್ಲಂತೂ ಬೇಜಾರು ಆವಡ್ಚಿ ಏನ ಅಲೆಗೆ ಬನ್ನ ಬೊಕ್ಕ ಎಂಕ್ ಮಸ್ತ್ ಹರ್ಡ್ ಮನ್ಪೆರತ್ತ ಬೊಕ್ಕ ನಮ್ಮ ಸಿಚುವೇಶನ್ ಗೊತ್ತಿಪ್ಪುಂಡು ಆಂಡ್ಲ ಬತ್ತು ಚುಚ್ಚಿದು ಪಾತಿರ್ ಬರುತ್ತೆ ಅಂಚಿನಕ್ಲೆ ಬನ್ನ ನಿಕ್ಲಿ ಮಾತಾಡ್ಲಿ ಎಂಕ್ ಸಪೋರ್ಟ್ ಮಾಡ್ತಾರೆ ಮಾತಾರಿಗ್ಲ ಥ್ಯಾಂಕ್ಸ್ ಬಂತೆ ಬೊಕ್ಕ ಪರ್ಸ್ನಲ್ ಆದ ಮೆಸೇಜ್ ಮಾಡ್ತಿದ್ದಾರೆ ಇನ್ಸ್ಟಾಗ್ರಾಮ್ದು ಸೊ ಮಾತಾರಿಗ್ಲ ಥ್ಯಾಂಕ್ ಯು ಎಸ್ಪೆಷಲಿ ಡಾಲಿ ಲಾಗರ್ ಏನ ಎಂಕ್ ಆತ ಸಾಂತ್ವನ ಪನ್ನೇರಿಂದ ಎನ್ನದೇ ಇಜ್ಜಂಡು ಸೊ ನಿಜ ಪನ್ನೋಡ ಎಂಕ್ ಪೂರ ಪನ್ಯರ ಇಜ್ಜನ ಡಾಲಿ ಲಾಗರ್ ಎಂಚ ಭಂಗ ಆತದೆ ಆರ್ನ ಅಪ್ಪನ ವಿಷಯಡ್ ಅವೇ ಭಂಗ ಯಾನ್ ಬರ್ತದೆ ಬಟ್ ಯಾನ್ ಪಂದು ಪಂತಜಿ ಏನು ಇಲ್ಲ ಬುಕ್ಕ ಪಂಡೋನ ಬಿಟ್ಟಿಗೆ ಓಲ ಆಪುಜಿಂದು ಗೊತ್ತುಂಡದ ಹಂಚ ಆ ಭಂಗ ಯಾನ್ಲ ಬರ್ತದೆ ಇತ್ತರ್ಥನದ ಎನ್ನುವೆ ದಾದ ಭಂಗ ಒಂದು ಗೊತ್ತಂಡ ಅವು ಆರ್ನ ಲೈಫ್ ಯಾನಾರೀಗ ಆರ್ನ ಅಪ್ಪನ ಸ್ಟೋರಿ ಪನ್ನಾಗ ಪಂಡ ಯಾನಾರೇನು ಕೊಂತದ್ದು ಪಾತಿರೊಂದಲ್ಲ ದಾದ ಗೊತ್ತುಜಿ ತಪ್ಪಾದಿತ್ತನ ಕ್ಷಮಿಸಲೆಕ್ಕ ಪಂಡ ಆರ್ನ ಇಲ್ಲಡ ದಾದ ಮತ್ತು ಸ್ಟೋರಿ ಆತಂಡು ಅವು ಪೂರ ಏನಿಲ್ಲಡ ಆತಂಡು ಸೊ ನಾನೇ ಮೆಸೇಜ್ ಅಂತ ಪಂತೆ ಇರ್ನ ಸ್ಟೋರಿ ತೂನಾಗ ಎನ್ನವೇ ನೆನಪಾಪು ನಿಂಗೆ ಸೇಮ್ ಎನ್ನವಲ್ಲ ಸ್ಟೋರಿ ಎಂಚನೆ ಉಂಡು ಒಂದು ಇತ್ತಲಂಚನೆ ಏನ ಮಗಳು ಸರಿ ಜರ್ನ ಮಗಳು ಸರಿ ಅಂಚನೆ ಆತನ ಪರಿಸ್ಥಿತಿ ಸೊ ಅಂಚ ಅವು ಭಂಗ ಗೊತ್ತಿಪ್ಪನಾಗ್ಲು ಮಾತ್ರ ಅಂಚೆ ಸಾಂತ್ವನ ಬನ್ನಿರ ಸಾಧ್ಯ ಗೊತ್ತಂಡ ಅರೆ ಗೊತ್ತುಂಡು ಇನ್ನ ಭಂಗ ಅಂಚೆ ಹೆಂಗೆ ಬರ್ತದ ಮೆಸೇಜ್ ಅಂತದ್ದು ಒಂದು ಸಮಾಧಾನ ಬಂತೀರಿ ಭಂಗ ಗೊತ್ತಿಜ್ಜನ ಇಂಚಿನ ಉಂಡದ ದಾಲ ಗೊತ್ತಿಜ್ಜಂತೆ ಬಗಲ್ನ ಒಬ್ಬರು ಇಂಚ ಅದು ಕಮೆಂಟ್ ಮಾಡ್ಬೋದ ಬಾಸಿ ಜನ ಬುಕ್ಕ ತಿಕ್ವೆ ಓಕೆ ಚಿಕ್ಕಪ್ಪ ಬರ್ರಾಗ ನಾನು ಕೊಡ್ತು ತೋಚುಂಡು ಯಾನು ಮರಣಿ ಅಪ್ಪ ಇಪ್ಪನಾಗ ಪದ್ಪೆದ ಬಿತ್ತಬಾರ್ದನ ಸೊ ಅಪ್ಪಗೆ ಪದ್ಪೆ ಗಂಟೆ ಇಷ್ಟ ಮರಣಿ ಇಂಕ್ಲ ಪದ್ಪೆ ಪಲ್ಯ ಮಲ್ತ ಅಮ್ಮಗೆ ಕೊದಿಬೂರ್ನ ಪುರ ಜಾಸ್ತಿ ಬಂಜು ಬೇನಾಡು ಬಲ್ಲಿಂದೆ ಮೂಲು ಅವು ಇತ್ತು ಎಂಕ್ಲಿತ್ತೆ ಅವು ಬೇರೆ ಇತ್ತು ಚಿಗುರೊಂದು ಇಪ್ಪನ ಇಲ್ಲಿ ಹಬ್ಬಕ್ಕೆ ಮೂಲ ಬೆಂಡೆಕಾಯಿ ಬರತ್ತನ ಎಂಕ್ ಮಸ್ತ್ ಕೋಪ ಬರ್ತಂಡು ಅದಕ್ಕೋಸ್ಕರ ನಂಚ ಪಾತಿರ್ನೆ ನಿಜ ನಂಚ ಪಾತಿರ್ನಾಲೆ ಎತ್ತು ದಯಪಂಡ ತೆರಿಯಂದೆ ಪಾತಿರ್ಪಿರತ್ತ ಅಂಚಪುರ ಇಪ್ಪನಾಗ ನಮಕ್ಲ ಬೇಜಾರಪ್ಪನ ಗೊತ್ತಾಂಡ ಬುಕ್ಕ ಇಜ್ಜಂದಿನೇನು ಅಂಟನೆ ಯಾನ ಅಪ್ಪನೊಟ್ಟಿಗೆ ಇತ್ತು ಇಂಚಪುರ ಬಗಲ್ನಾಂಡ ಎಂಕ ಗೊತ್ತು ಯಾನ ಹಾಸ್ಪಿಟಲ್ ಆ ಜ್ವರಟ್ಟು ಇಂಕ ಹಾಸ್ಪಿಟಲ್ಗೆ ಎಂಕ್ಲ ಅಪ್ಪಜಿ ಏನ ಅಪ್ಪ ಅಂತೂತೆ ಮಾಮೂಲ್ನ ತೂತೆ ಅಂಜೈತನ ಏನಾಗ್ಲಂಟು ಪುರ ಪೋತ್ವೆ ಹಿಂಗೆ ಇನ್ನು ಪುರ ಪಂಡೊಂದು ಬದುಕಿಯಾರ ಎಂಕ ಎಷ್ಟೆಜ್ಜಿ ಯಾನೇ ಏರೇನ ಎಂಚ ತೂಡ ಅಂಚ ತೂತೇನ ಮಕ್ಕಳನ್ನ ಪುರ ಬುದ್ಧಿವಾದಕ್ಕೆ ಏನು ನೋಡಿದ್ಜಿ ಬುಕ್ಕ ಎಂಕ ಯೂಟ್ಯೂಬ್ ಎಂಕ ಅರ್ನಿಂಗ್ಸ್ ಹಾಕೊಂಡು ಯಾನ ಜಾಬ್ ಬಿಡ್ತೆ ಎನ್ನೆಲ್ಲದ ಖರ್ಚು ಹಾಕ್ಲಿ ಕೊರ್ಪೇರ ಯಾನ್ ದಾದಲ್ಲ ಅಂಜಿ ತೂಡತ್ತ ಸಾದಿ ತೂಡದ ಮುಗ್ಳು ಬತ್ತೊಂದು ಪನ್ರಾಗಿ ಈಸಿ ಮಕ್ಕಳು ಎನ್ನ ಇಲ್ಲದ ಒಂದು ಖರ್ಚು ತೂಪನ ಏನ ಅಪ್ಪ ಅಮ್ಮನ ಪುರ ಮಕ್ಕಳು ತೂಪುನ ಅಂದೇ ನೋಡು ನಿಜನ ಮಕ್ಕಳಿಗೆ ಎನ್ನ ಬಗ್ಗೆ ಭಾರಿ ಗೊತ್ತು ಅಂದೇ ನೋಡು ತೋಜ್ಬೇವೇನು ಬೆಂಡೆಕಾಯಿ ಅಂದೆ ಪದ್ಪೆ ನಡ್ತೆ ಬುಕ್ಕ ಬೆಂಡೆಕಾಯಿಲ್ಲ ನಡ್ತೆ ಬೆಂಡೆಕಾಯಿ ದೂರ ಆತನಂದೆ ಸಾರಿ ಎರ್ಕ ಆತಂಡು ಪದ್ಪೆ ಬರಂದೆ ಶೋಕ ಆತಂಡು ಏನ ಅಪ್ಪಾಗ ಮಂತದ ನನಗೆ ನೆಂಪುಂಡ ಅಲ್ಲ ಸಂಡೆ ಗೈಸ್ ಬೆಗಾಡ್ದು ಹೋತದು ಸೊಸೈಟಿಗೆ ಹೋದು ಅರಿಮತ್ತದೆ ತೊಂದಿತ್ತು ಚಿಕ್ಕಪ್ಪ ಇಲ್ಲಾಡಿಗೆ ಎತ್ತು ಬರ್ಪೆ ಅಂಡಿರು ಏ ಬರ ನನ್ನ ಟೈಮ್ ಉಂಡಿದೆ ಬರ್ತ ಗಂಟೆಗೆ ಹಾಕಿದೆ 12 ಗಂಟೆ ಹಾಕೊಂಡಿದೆ ಬಂದಾಗ ಸೊ ಒಂಚೂರು ಪ್ರೊಸೀಜರ್ ನಾನು ಪಂಜಾಬ್ ಕೊನೆದು ಬರೋದು ಈಗಾಗಲೇ ಅಲ್ಪ ತಹಸೀಲ್ದಾರಿಗೆ ಕೊಡ್ತೇವೆ ಒಂಚೂರು ಸುಲಭ ಅಂಗನವಾಡಿ ಬರುತ್ತಲ್ಲ ಅಂಗನವಾಡಿಡು ಅಕ್ಕಗಂತೆ ಡೀಟೇಲ್ಸ್ ಕೊಡ್ರೈತಲ್ಲ ವಿಧಾನಸಭೆ ಕ್ಷೇತ್ರ ಸಂಖ್ಯೆ ಕ್ರಮ ಸಂಖ್ಯೆ ಬರೋ ಏನು ಇರುತ್ತೆ ಆ ಥರ ಇದ್ದಿದ್ದ ಅದಕ್ಕೋಸ್ಕರ ಏನು ಪೇಟಿಡಿಲ್ಲ ಚಿಕ್ಕಪ್ಪ ಇಲ್ಲ ಓದಿರು ನನ್ನ ಇಟ್ಟಿಲ್ಲ ಪೇಟಿಡು ಗೈಸ್ ಎಂಕ್ ವ್ಲಾಗ್ ಮನ್ಪರ ಆಯ್ಜೆ ಆಯ್ತುಕ್ಕ ಯಾನ ಚಿಕ್ಕಪ್ಪನೊಟ್ಟಿಗೆ ಅಂಚಿ ಕಡಬಗೆ ಪೋಯೆ ಕಡಬಗೆ ಪೋದು ತಾಲೂಕು ಆಫೀಸಿಗೆ ಪೋತು ಅಲ್ಲಿ ಒಂಜಿ ಮೊತ್ತಿಗೆ ಪೋಯರಿತ್ತು ಅಂಚಿಂಚಿಂಚಿಂಚಿಂದು ನನ್ನ ಗುರುವಾರ ಬಲ್ಲೆ ಅಂತ ಬಂತಿರು ಅಂಚ ನಾನು ಅದು ಹಾಕೊಂಡೊಂದು ಗೊತ್ತುಜಿ ಸೊ ಒಂದು ನಲಿಪುನವೇ ಬೇಲೆ ಹಾಪನ ಮರ್ರೆ ಅಂಚೆ ಎಂಕ ಕಡೆ ಲಾಗ್ ಮಲ್ಪರ ಆಯ್ಜಿ ಬುಕ್ಕ ಯಾಕಡೆ ಆಲ್ರೆಡಿ ನಾನು ಸುಮಾರು ಪಾತಿರ್ದಿತ್ತೇನಾ ಅದಕ್ಕೋಸ್ಕರ ಒಂಚೂರು ಚೂರು ಮಂತನ ಬುಕ್ಕ ಚಿಕ್ಕಪ್ಪ ನಾನು ಬಜ್ಜು ತಡಿಲೆ ತಗೋಯಿರು ಆಗ್ಲ ಫ್ಯಾಮಿಲಿ ಡೇ ಇರೋ ತೀರ್ಪೋಯ್ನಾಗ ಎಂಚ ವನಸಾದ ಇಜ್ಜನ್ ಎಂಕ ಪೋಯರ ಮನಸ್ಸಾಜಿದೆ ಆ್ಯಂಡ್ ಕಾಗಜಿ ನಮ್ಗೆ ಇಜ್ಜಂಡ ತಂಚ ಹೀಗೆ ಪನ್ನೆಂಕ್ಲೆ ಕಾಗಜಿದ್ದದೆ ಬರ್ಪುಜಿ ನಿಕ್ಲಿ ಪೊಲಿಂದು
ಆಯ್ಕೆ ಬಂದಿರು ಒಂದು ಬಲ ಯಾನುಲ್ಲೇತ ಒಂದು ಬುಕ್ಕ ಚಿಕ್ಕ ಪರೋಟ ಪೈನ ಬುಕ್ಕ ತನಗ ಆಯಿಲ್ ಇರ್ತಾರೆ ಇಂಕು ಗುರ್ತೈಪನ ರೀ ಸೊ ಸೊಪ್ಪು ಪಾತಿರಿ ಬುಕ್ಕ ಬತ್ತನೆ ಮತ್ತು ಭಾರಿ ಖುಷಿ ಅನ್ನೋದು ಪೂರ ಬಂದಿರು ಹಂಚ ಬುಕ್ಕ ಸೀದಾ ಬಸರಿಂಚಿ ಬತ್ತೆ ಅಂಚ ಬರಕತ್ತೆ ಗೈಸ್ ನಾನು ಅಂತ ಬೇಲೆ ಉಂಡು ಬುಕ್ಕ ನ್ಯೂಸ್లో ಇನ್ನು ಸರಿ ಕಟ್ ಮಂತುಜಿ ಏನು ಪೂರ ಮನ್ಪೆರಗೊಂಡು ಬುಕ್ಕ ಮಿನ್ ತಿಕ್ಕು ಓಕೆ. ಹಲೋ ಗೈಸ್ ಏನು ಫ್ರೆಶ್ ಮತ್ತು ಆದಾಂಡು ಸೊ ಇನ್ನು ಕೋಡೆ ಇನ್ನು ಇಡೀ ದಿನ ಅಪ್ಸೆಟ್ ಆಯಿರೋ ಒಂಜಿ ಪೊಣ್ಣು ಕಾರಣ ಸತ್ಯ ಅಂಬೆ ಅಪ್ಪ ಐಸಿಡಲ್ಲಿ ಬಂದು ನಂಜಿ ಲಾಗ್ ಪಾಡ್ನಿಗು ಎಂಚಿನ ಪೂರ ಕಮೆಂಟ್ ಮಂತಲ್ಲಿದ್ದಿಜ್ಜಿ ನಾನು ಪೂರ ಸ್ಕ್ರೀನ್ ರೆಕಾರ್ಡ್ ಮಂತದೆ ಪಾಡ್ದೆ ಸೊ ಒಂದು ಲಾಸ್ಟ್ ಏನು ಕಮೆಂಟ್ಸ್ಗೆ ಮತ್ತು ರಿಪ್ಲೈ ಕೊರೊಂದು ಕಮೆಂಟ್ಸ್ ಲಾಗ್ಡ್ ಪಾಡೊಂದು ಕುಲ್ಲುನ ಬುಕ್ಕ ನಾನು ಏನು ಪುಂಜೋನ ಕಮೆಂಟ್ ಬತ್ತಲ್ಲ ಏನು ನನ್ನ ಕಮೆಂಟ್ಗೆ ರಿಪ್ಲೈ ಕೊರ್ಪುಜಿ ಕೊರ್ಪುನಾತು ಕೊಡ್ತೆ ಇತ್ತೆ ಮರ್ಲೇರಿಗೆ ಪೊರ್ಲಿಜ್ಜಿ ಬುಕ್ಕ ಮರ್ಲೇರಿಗೆ ಮರ್ಲೇರ್ನ ಕಮೆಂಟ್ಗೆ ರಿಪ್ಲೈ ಮಲ್ಪೆರ ಪೋಂಡ ನಮ್ಮಲ ಮರ್ಲೇರಿಂದ ಅನಿಸುಂಡು ಸೊ ಐಕೋಸ್ಕರ ಏನು ಇಡೀ ಒಂತಪೆ ಆ ಪುಂಜು ಕಮೆಂಟ್ ನಾನು ಬಟ್ ಎಂಗೆ ವೀಡಿಯೋಡು ಮಾತ್ರ ಪಾಡುಡು ಅಂತ ಆಯ್ತಂಡು ಒಂದು ಲಾಸ್ಟ್ ಬುಕ್ಕ ನಾನು ಓ ಕಮೆಂಟ್ಗಳ ಏನು ತಾರೆ ಕೊರ್ಪುಜಿ ಇನಿಕ್ ಲಾಸ್ಟ್ ಬಟ್ ಇನ್ನೀ ಒಂಜಿ ಏನು ಈ ಒಂಜಿ ವಿಷಯನ ಪಂಡದೇ ಪನೋಡುಂದುಲ್ಲೆ ಡಾಲಿ ಲಾಗರ್ಲ ಎಂಕ ಇನ್ನೇ ಬಂತನ ಕಮೆಂಟ್ಸ್ಗೆ ಪೂರ ತರೆಗರುಚಿ ನಮ್ಮ ಆಮೇಲೆ ಈಮೆತಕ್ಲಿ ಇತ್ತಲೆಕ್ಕನೆ ಅಂಚನೆ ಕಮೆಂಟ್ಸ್ ಮನ್ಪುನಕ್ಲಿಲ್ಲ ಕೆಲವುದಕ್ಲೆ ಬನ್ನಾರ್ಲ ಅಂಚ ನಾಮೇದೆ ಈಮೇತಕ್ಲೆ ಪುಣ್ಯಗ ಚೂರು ಎಡ್ಡೆಲ್ಲರು ಹೆಲ್ಪ್ ಮತ್ತು ಹಾಪೇರು ತೊಂದರೆಜಿ ಇಂದು ಯಾನು ಬಕ್ಕ ಇನಿ ಎನ್ನದೆ ಅಪ್ಪನ ಸ್ಟೋರಿಯಿಂದ ಯಾನು ಲಾಗ್ ಮಲ್ತು ಪಾಡೋಡು ನಿಕ್ಲು ಮಸ್ತ್ ಜನಕ್ಕೆ ಏನೊಂದಿತ್ತಾರೆ ಅಪ್ಪನ ಸ್ಟೋರಿ ಪಲ್ಲೆಂದು ಸೊ ಯಾನು ಅಪ್ಪನ ಸ್ಟೋರಿಲ್ಲ ಮಲ್ಪುಜಿ ದಯಪಂಡ ಇಂಚಿನ ಪುಂಜುನಕ್ಲು ಇಲ್ಲೇರತ ಯಾವ ಅಂಜಿನಗ್ಲು ಇಡೀ ದಿನ ಹಾಳು ಮಲ್ಪೇರ್ಲ ಅವ್ರಿನ ಮಂಡೆ ಹಾಳು ಮಲ್ಪೇರ್ಲ ಅದಕ್ಕೋಸ್ಕರ ಏನು ಅಪ್ಪನ ಸ್ಟೋರಿಲ್ಲ ಮಲ್ಪುಜಿ ಅಪ್ಪನ ಬಗ್ಗೆ ಶಾರ್ಟ್ ಆದಿನೇ ಬಂಪೆ ಹಿಂಗೆ ಸತ್ಯ ಪನೋಡಂಡ ಅಪ್ಪನ ಪ್ರೀತಿ ತಿಕ್ಕುತ್ತಿಜ್ಜಿ ಹಿಂಗೆ ಒಂದು ಮಾತ್ರ ನಿಜ ಏನು 10th ಬರ್ತದೆ 10th ತುಂಬು ಇಂಚರ ಜಟ್ಟು ಬನ್ನ ಪೂರ ಪಾತಿರೊಂದಿತ್ತು ಅವಲ ಎತ್ತು ಬಿಡತ್ತೆ ಯಾರು ಮಾತಿಗೆ ಜಾಸ್ತಿ ದಲ್ಲ ಪಾತಿರೊಂದಿಜ್ಜಂಡು 10th ಬುಕ್ಕ ಜೀವನನೇ ಚೇಂಜ್ ಆಂಡು 10th 9th ಪನಾಗನೇ ಚೂರು ಜಾಸ್ತಿ ಆಂಡು ಬುಕ್ಕ ಪಂಡ ಓವರ್ ಡ್ರಿಂಕ್ಸ್ ಮಂತ ಹೋಯ್ತಿರು ಐಡ್ದುಕ್ಕ ಸುಮಾರು ಓವರ್ ಆಂಡು ಏನೇ ಕಡೆ ಪಂಡೆ ಆರು ಯೂಟ್ಯೂಬರ್ ಇರತ್ತ ನಮ್ಮ ಡಾಲಿ ಲಾಗರ್ ಆರ್ನ ಲೈಫದೆಲ್ಲ ಕನೆ ಆತಂಡು ಇಂಕಂದೇನು ಜಾಸ್ತಿ ಎಕ್ಸ್ಪ್ರೆಸ್ ಮನ್ಪೆರ ಗೊತ್ತಿಜ್ಜಿದೆ ಪಂಡೆ ಎಂಕ ಮಸ್ತ್ ದೂರಿಯರ್ಲ ಎಷ್ಟಿಜ್ಜಿ ತೆನಮೊಟ್ಟಿಗೆ ಇಜ್ಜಿರು ಸೊ ಎಂಕ ದೂರಿಯರ್ಲ ಮನಸ್ಸಿಜ್ಜಿ ಸೊ ಅಂಚಿನ ಲೈಫೇ ಅನ್ನ ಫೇಸ್ ಮಂತದೆ ಊರುಡು ಅವೇ ಪೋಯರ್ ಎಂಕ್ ಅವಂದಿಜ್ಜನ ಟೈಮ್ ಇಡಿಯಾನ PUC ಡಿಗ್ರಿ ಮತ್ತು ಪೋನಾಗ ಆತು ಅಂತ ಮಂತದೆ ಅಲ್ಲ ಬುಕ್ಕ ಎಂಕ ಅಪ್ಪನ ಪ್ರೀತಿಯನ್ನು ಎಂಕ ಸತ್ಯಗಳು ಎಂಕ ತಿಕ್ಕುತ್ತಿಜ್ಜಿ ಅದೇ ಬುಕ್ಕ ಏನರ್ಧ ಅಪ್ಪನತ್ತಿ ಏನಪ್ಪ ಅಂತೂತೆ ಸುಳ್ಯ ಗೌರ್ಮೆಂಟ್ ಹಾಸ್ಪಿಟಲ್ಡು ನೀಕು ತುಂಬ ಫಾದರ್ ಮುಲ್ಲರ್ಗೆ ಎಂಕಲನೇ ಒಯ್ತೊಂದು ಪೋತು ಪಾಡ್ದನ ಸೊ ಆತು ಇತ್ತಂಡು ಪಂಡ ಅಪಗಾರನ ಮೆಂಟಲ್ ಹೆಲ್ತ್ ಫುಲ್ ಒಂದು ಆತಿತ್ತಂಡು ಪೋದಿತ್ತಂಡು ಒಂಜಿ ಕಾರ್ಡ್ ಜೋಡು ಪಾಡ್ದು ಕುಲ್ಕುಂದಡೆ ಅಲ್ಲೇ ಮೂಲೆ ಪೋಪುನ ಮತ್ತು ಒಂಜಿ 6 ಮಂತ್ ಇರ್ದು ಬುಕ್ಕ ಮೂಲೆ ಇಲ್ಲಡಿತ್ತಿರು ಬುಕ್ಕ ಜಾಸ್ತಿ ಪಾತ್ರೆ ಎಂಕ್ಲ ಲೆಕ್ಕದ ಪಾತ್ರೆ ಅಂತ ಅದೇ ಅಂಡ್ ಜಾಸ್ತಿ ಪಾತ್ರೆ ವಾದ ಮಂತ್ ಬುಕ್ಕ ಜಗಳ ಎಡೆ ಮಂತ್ ಕೊರ್ಪುನು ಸೊ ಈಗ ಅದೇ ಅಕ್ಲ ಪನ್ನೆಗೆ ಹೂವು ಕುಟ್ಟು ಇಂತ ಅಂಚದ ದನ ಮಂತು ಇಂತಿರು ಬುಕ್ಕ ಅಕ್ಲಿಗೆ ಬನ್ನವೆ ಯಾವಡು ಅಂಚೆ ಮಾತಿತ್ತಂಡು ಐಕು ತುಂಬು ಯಾನು 9th ಇಪ್ಪೆರ ತುಂಬು ದೇವ್ರನ ಅಂಚಿನ ಜನ ಅವು ಸತ್ಯ ಅಂಟು ದೇವ್ರನ ಜಗಳ ಅಂತ ಏನಪ್ಪನ ಬೆಸ್ಟ್ ಜನ ಇರ್ಲಿಪ್ಪೇರು ಐಕು ತುಂಬು ಐದು ಬುಕ್ಕ ಪಂಡೆ ಯಾನು ಇತ್ತನ ಅಜ್ಜಿಲ್ಲಡದ ಎಂಕಪ್ಪನ ಪ್ರೀತಿ ಮಂತನ ತಿಕ್ಕತ್ನ ಭಾರಿ ಕಡಿಮೆ ಅಂಚ ಅಲ್ಲಿತ್ತು ನಡೆದಾರ ಬುಕ್ಕ ಏನು ಅಕ್ಕಗೆ ಬರೋ ಎಡ್ಡೆ ಎಜುಕೇಷನ್ ಪೂರ ಕೊಡ್ತೀರು ಅಲ್ಲಿನ PUC ಸೈನ್ಸ್ ಓದಾಯಿರು ಸೈನ್ಸ್ ಓದೋದು ನಿಕ್ಲೇ ಗೊತ್ತಿಪ್ಪು ಎನ್ನ ಎಜುಕೇಷನ್ ಏನು ಓಲ್ ಮಲ್ತದ್ನ ಎಂಚ ಫುಲ್ ಎನ್ನ ಗೌರ್ಮೆಂಟ್ ಕಾಲೇಜ್ ಎನ್ನ ಫೀಸ್ಲ ಏನು ಬೆಳಂದೂರಿಗೆ ಯಾನೇ ಕಟ್ಟದು ಯಾನೇ ಬೆಂದುಂದ್ರ ಯಾನೇ ಎತ್ತು ಬಂಗ ಹತ್ತದೆ ಅಂದ್ರೆ ಕಡೆ ಏನು ಬೊಳ್ಪು ಏನೋ ಅಂಚಿ ಪೋನಪ್ಪಂತೆ ಅಕ್ಕಗೆ 10th ಅಂಡ್ಲ ಮೂಲೆ ಸುಬ್ರಹ್ಮಣ್ಯದ ಕಾಲೇಜ್ ಇರಲ್ಲ ಪೋಯ್ನ ಅಲ್ಲ 5 ವರ್ಷ ಅಜ್ಜಿಲ್ಲ ಅಡಿತ್ತಲ್ಲ 5 ವರ್ಷ ಅಜ್ಜಿಲ್ಲದಾಗಲ ಸಾಂಕದಿರು ಬೇಗ ಪಾತ್ರ ತುಂಗಿಪ್ಪೆ ಬುಕ್ಕ 10th ಮಟ್ಟ ಮುಲ್ಪಾಯಲು ಬುಕ್ಕ PUC ಸೈನ್ಸ್ ಓದ್ಯಲು ಸೊ ಐಕು ಪುರ ಸ್ಪೆಷಲ್ ಕ್ಲಾಸ್ ಅವು ಒಂದು ಎಕ್ಸ್ಟ್ರಾ ಒಂಚೂರು ಜಾಸ್ತಿ ಖರ್ಚಿಪ್ಪುಂಡು ಟ್ಯೂಷನ್ದು ಪುರ ಇತ್ತಂಡು ಬುಕ್ಕ BSc ಮಂತಲ್ಲ ಸುಳ್ಯ KVG ನಿಗ್ಲಿಗೆ ಗೊತ್ತಿಪ್ಪು ಕುರುಂಜಿ ವೆಂಕಟರಮಣ ಕಾಲೇಜ್ ಅವು ಡಿಗ್ರಿ ಕಾಲೇಜ್ NMC ಕಲ್ತನ ಅದು 3 ವರ್ಷ BSc ಮಂತಲು ಅವಾಯ್ಬ ಕಾಲು ಧಾರವಾಡಕ್ಕೆ ಪೋಯಲು ಧಾರವಾಡ ಅಂತ ಎಜುಕೇಷನ್ ಪುರ ಮಂತಲು ಆಲೆಗೆ ಮಾತ್ರ ಬೆಸ್ಟ್ ಕೊಡ್ತೀರು ಸೊ ಎಂಕ ಕೊಡ್ತಿದ್ದೀರಂಡ ನರಮನ್ಯನ ಗ್ರಹಚಾರ ಕೆಟ್ಟುಂಡ ಏರ್ಲಾತಿ ಇನಿ ಕೋಟ್ಯಾಧೀಶ್ವರ ಇತ್ತನ ಎಲ್ಲ ಎನ್ನಪ್ಪನ ಲೆಕ್ಕ ಆಯರ ಬಲ್ಲಿಂದು ದಾಲೇಜಿ ಎಲ್ಲೇ ಎನ್ನ ಅಪ್ಪನ ಲೆಕ್ಕ ಇತ್ತನಗ್ಲ ಎಲ್ಲಂಜಿ ಕೋಟ್ಯಾಧೀಶ್ವರನ ಲೆಕ್ಕ ಆವೇರಂದು ಪನ್ಯರ್ಲ ಆಪುಜಿ ದಯಪಂಡ ಪರಿಸ್ಥಿತಿ ನಮ್ಮನೆ ಇಂಚಲ ತಿರ್ಗಾಪುಂಡು ಬೊಕ್ಕ ಲಕ್ ಅಂತ ಪನವಲಿ ಬೊಕ್ಕ ಎನ್ನಪ್ಪ ಮಾತ್ರ ಏರಿಗ್ಲ ಅನ್ನೇ ಮಂತ ಜಿರು ಬಟ್ ಎನ್ನಪ್ಪಗೆ ಆಯರ ಕಾರಣ ಕೊಂಚ ವಿಷಯ ಉಂಡು ಐನ ಪಂಡ ಏನು ಪನ್ಪೆ ಬುಕ್ಕ ಅಪ್ಪನ ಸ್ಟೋರಿ ಅಂತ ಎಂತಲ್ಲ ಅನ್ಪಿಜಿ ಅಪ್ಪ ಅಂಚ ಅಂತ ಇಂಚ ಅಂತ ಒಯ್ತಿರು ತಲ ಅನ್ಪಿಜಿ ಹೆವಿ ಡ್ರಿಂಕರ್ನಾಗಲ ಇಲ್ಲಲು ಓ ಮತ್ತು ದಾದ ಮತ್ತು ಆಪುಂಡ ಓ ಮಾತು ಎಂಕ್ಲ ಇಲ್ಲಡ ಒಂದಿತ್ತಂಡು ಬಟ್ ಈಗ ಏನಪ್ಪ ಇಷ್ಟನೇ ಸೊ ಅವ್ರು ಹಾಸ್ಪಿಟಲ್ ಬರೋದು ಯಾನ ಕೂಜಲ್ದಿತ್ತದು
ಪ್ರಭು ಮತ್ತು ಮೆಮೊರೀಸ್ ಉಂಡೆ ನಪ್ಪಡ ಯಾನು ಬೊಕ ಜಾಸ್ತಿ ಮನಸ್ಸು ದೀಡೊಂಜಿ ಅಮ್ಮಲತೆ ಅಮ್ಮ ಕೋಪ ಅಂತಲ್ಲ ಯಾನು ಬುಲ್ತು ಬೊಕ ಪಾತಿರ ಯಾನು ಮಸ್ತ್ ಎಮೋಷ್ನಲ್ ಅವ ಎಮೋಷ್ನಲ್ ಆದ್ ಬಿಡ್ಪೆ ಬೊಕ ಅಪ್ಪಲತೆ ಒಂಜಿ ಗಳಿಗೆ ನೆರಂಡ ಬೊಕ ವಾಪಸ್ ಬರ್ಪೇರು ಅಂಚ ಮಾತ ಅಪ್ಪನೊಟ್ಟುಗ್ಲೆ ಎಡ್ಡೆ ಮೆಮೊರೀಸ್ ಉಂಡು ಬೊಕ ಕೊರ್ಪಿನೆಟ್ ಪೂರ ಅಪ್ಪ ಬಿರ್ಸಿ ಅಂಚ ಪೂರ ಓಕೆ ಪಂಡ ಇತ್ತೆ ಒಂಜಿ ಆಜಿ ತಿಂಗಳು ಬುಕ್ಕ ಫಾದರ್ ಮುಲ್ಲರ್ ಬಾಡಿ ಬುಕ್ಕ ಕರೆಕ್ಟ್ ಆದಿತ್ತಿರಪ್ಪ ಕರೆಕ್ಟ್ ಅಂತ ಭಾರಿ ಕರೆಕ್ಟ್ ಆಯ್ತು ಬಟ್ ಡ್ರಿಂಕ್ಸ್ ಪೂರ ಬರ್ತಿತ್ತಿರು ಸೊ ಐಕದು ಪೂರ ಡ್ರಿಂಕ್ಸ್ ಪೂರ ಮಂತದ್ದು ಮಸ್ತ್ ಉಂದ ಒಂದಿತ್ತಲು ಡ್ರಿಂಕ್ಸ್ ಮಂತೊಂದಿಪ್ಪನಾಗಲ ನಿಗ್ಲೆ ಗೊತ್ತಿಪ್ಪುಂಡು ಇಂಚ ಪೂರ ಇಪ್ಪಿರು ಪ್ಲೇಟ್ ಇಡುಂದು ಸೊ ಅಂಚಿನ ಅವು ಪೂರ ನಮ್ಮ ಕಣ್ಣೆದುರು ಪಂಡ ನಮಕ್ ಎಲ್ಲೆಪ್ಪನಗಡ್ದೆ ಅಂಚಿನ ತೂತು ಅಭ್ಯಾಸ ಇತ್ತಂಡ ಅದು ಒಂದು ಅರ್ಧ ಬುಕ್ಕ ಅಭ್ಯಾಸ ಆನಾಗ ಅಂಚ ತೂಪುನ ಪೂರ ಆನಾಗ ನಮಕ್ಕಲ ಪೇಟೆಡ್ ಪೋಯರ ಸರಿ ಅಪ್ಪುಜಿ ಇಲ್ಲಿ ಹಿಡ್ದಿಪ್ಪನಾಗ ಅಂಟ್ಲ ತೊಂದರೆ ಇಪ್ಪುಜಿ ಪಂಡ ತೂತು ಅಭ್ಯಾಸ ಆದಿಪ್ಪುಂಡು ಏನು ಬೊಕ್ಕ ಕಂಡು ಓಲೆ ಎಲ್ಲ ಶಾರ್ಟ್ ಕಟ್ಟೆಡ್ ಪೂರ ಪೋಯಿನವಳು ಉಂಡು ನಮ್ಮ ಕಾಲೇಜ್ ಪೂರ ಏನು ಅಪ್ಪಗ ಲಾಕೆಟ್ ಬಂದಿತ್ತೆ ನಿಗಲ್ಡ ಏನು ಶಾರ್ಟ್ ಕಟ್ಟೆಡ್ ಪೂರ ಪೋಂದಿಲ್ಲ ಬಂದು ಅಪ್ಪಗ ಏನಪ್ಪ ಮೆಂಟಲ್ ಆದಿತ್ತಿರು ಬುಕ್ಕ ಬುಳ್ಪು 4 ಗಂಟೆ ಬರಲಕ್ಕೊಂದು ಸುದ್ದಿ ಬರಿಕೆ ಹೋಪುನ ಎಂಕಲಿಗೆ ಅಪ್ಪಗ ಎಂಕ್ ಡೌಟ್ ಆದಿತ್ತನು ಓ ಅಪ್ಪ ನನ್ನ ತಿಕ್ಕ ಇರೋದನ್ನ ಕೈಕ್ಕೆ ತಿಕ್ಕು ಜರದನ್ನ ಅಂದು ಬುಕ್ಕ ಅಪ್ಪಗ ಹೋಯ್ತದು ಎಂಕ್ಲ ಫಾದರ್ ಮುಲ್ಲರ್ ಪಾಡ್ನ ಅಂಚ ಪೂರ ಆತಂಡು ಎನ್ನ ಲೈಫ್ ಫುಲ್ ಪಂಡ ಅವ್ರು ಮೆಂಟಲಿ ಇದನ್ನ ಆತಿತ್ತಂಡರಿಗೆ ಅಂಚ ಅದು ಮತ್ತೆ ಎಲ್ಲ ಸಫರ್ ಬರ್ತದೆ ಸೊ ಈ ಪೊಂಜಿ ಒಬ್ಬತ್ತಂತೂ ಏನು ಅಪ್ಪನ ತೂತನ್ನೇ ಇಜ್ಜಿ ಮನ್ಪುಲೆಕ್ಕ ಪಾತಿರೊಂದು ಎನ್ನ ಅಪ್ಪನೇ ಏನು ಎಂಕೆ ಏತೆ ಬಂಗಾಂಡ್ಲ ಬುಕ್ಕ ಯಾನೆ ತೂತನ ಎಂದೇನು ಸೆಂಟೆನ್ಸ್ ಕಂಪ್ಲೀಟ್ ಮಾಡ್ತಂತ ಯಾನೆ ತೂತನ ಏತು ಬಂಗಾಂಡ್ಲ ಬುಕ್ಕ ಅಪ್ಪ ಆ ಟೈಮ್ ಇತ್ತನ ಮನೆ ತನಿ ಗುಲ್ಪನ ಸರಿಯಾದ ಏನಟ ಪಾತಿರೊಂದಿತ್ತೀರಿ ಯಾನ ಇನ್ನು ಮನಸ್ಸು ತೀಟೊಂದೆ ರೋರ ಪನ್ಪೇದೆ ಕೋಡೆ ಹೆಂಚ ಮಂದಿ ದರಿತೇನು ಬೋಡ ಅವು ಪಂಡೆ ಹೋಗ್ಕೊಂಡು ದ್ಯಾಂಡ ನಮ್ಮ ಇಲ್ಲದಕ್ಲ ನಡುಟು ಎಲ್ಲೆಲ್ಲಿ ಮನಸ್ತಾಪ ಬರ್ಕೊಂಡು ಸರಿ ಇತ್ತನಗ್ಲಿ ಇಲ್ಲಡೆ ಮನಸ್ತಾಪ ಬರ್ಕೊಂಡು ಸರಿ ಇತ್ತನಗ್ಲಗೆ ಆಗ್ಲಿ ಅಪ್ಪನ ತಾಸಾರ ಮನ್ಪೇರು ಬಂದಾಗ ಇಂಚಿನ ಪುರಾಣಾಗ ಮಲ್ಲ ವಿಷಯ ಹತ್ತಂದ ಅಪ್ಪ ನಿಂಗೆ ಬಂಡ ಏತೋ ಜೋಕ್ಲೆಗೋಸ್ಕರ ಪ್ರಾಣನೇ ಕೊರಿಯರ ರೆಡಿ ಪುನಂಚಿನ ಅಪ್ಪನಾಗ್ಲಿಪ್ಪೇರು ಅಂಚಿನಾಗ್ಲೇನು ಆಗ್ನ ಜೋಕ್ಲು ತಾಸಾರ ಮನ್ಪುನೇನು ಇಜ್ಜನ ಕೆಡ್ದು ಪಾಡ್ನೇನು ಪುರ ಯಾನಕ್ಕೆ ಎಂತೆ ಸೊ ಎಂಕ್ಲ ಅಂಚಪುರ ದಾಲ ಮನ್ಪೇರ ಬೋತುನ್ಲ ಇಜ್ಜ ಬೊಕ ಏನೇನು ಪುರ ಇನ್ನೂ ಮನಸ್ಸು ಇಲ್ಲದ ಇರ್ತಜಿ ಅಂಚಪುರ ಇಪ್ಪನಾಗ ಬುಕ್ಕ ಎಂಕ್ ಕಂಟೆಂಟ್ ಆವಡುಂದಿತ್ತನ ಆ ಟೈಮ್ ಎಂಕ್ ಎಂಚಿನೂ ಪೂರ ಬರೀತು ತಮ್ಮನೇಲಿ ಪೂರ ಡಿಫ್ರೆಂಟ್ ಬರೀತು ಕ್ರಿಯೇಟಿವ್ ಅದು ಒಂದು ಲಾಗ್ ಮಲ್ತದಲ್ಲಿ ಪಂಡ ಏನಿಲ್ಲದ ಸಿಚುವೇಶನ್ ಅಂಚಿತ್ತನದ ಇತ್ತೇನಿಗಲ್ ತೂವಲಿ ಸೋಷಿಯಲ್ ಮೀಡಿಯಾಡ್ ನಮ್ಮ ಬಡ ಬತ್ತದ ಇಜಂಡ ಇಲ್ಲಡ ಸರಿಜ್ಜಿ ಅಂಚಂದು ಲೈವ್ ತೋಜಿಪಾಪತ್ತ ನಮ್ಮ ಪೂರ ಓ ಇಲ್ಲ ಹೈಡ್ ಮನ್ಪಂದ್ರೆ ಅಂಚಿನಾಗ ಏತೇತೋ ವ್ಯೂಸ್ ಬರ್ಕೊಂಡು ಜನಕ್ಕೆ ಅಂಚಿನ ತೂಪಿರು ಸೊ ಎಂಕ ಅಂಚಿನ ಉದ್ದೇಶ ಉಂಡುಂದಂಡ ಎಂಕ ಏಪನೆ ಮಂತದೋಲಿ ಗೊತ್ತಂಡ ಒಂದು ಯಾನ್ ದಾನ ಮುರನೇನ ಗ್ರಾಚಾರ ಕೆಟ್ಟುಂಡು ಐಕೋಸ್ಕರ ಯಾನು ಐಸಿದ ವಿಡಿಯೋ ಪಾಡಿಯೆ ಸೊ ಅವೇನು ಫಸ್ಟ್ ಯಾನು ರಿವೀಲ್ ಮಲ್ತನ ದಾದ ಅಂದು ಗೊತ್ತದ ಏನು ಐಕು ತುಂಬ ಹಾಸ್ಪಿಟಲ್ ಪಾಡ್ನ ಒಂಜು ವಿಷಯ ರಿವೀಲ್ ಮಲ್ತದೆ ಮೂಲು ಪಂಚಾಯಜ ಕಾಲ ಮಲ್ಪನೆ ಒಂಜಿ ರಿವೀಲ್ ಮಲ್ತದೆ ಐಟ್ಲ ಏನು ಪರಿಸ್ಥಿತಿ ಸರಿಜ್ಜಿಂದತ್ತಂದೆ ಬೆತ್ತವೆ ಎಲ್ಲ ಏನು ಪಂತಜಿ ದಾಯಿ ಬಂಡ ನಮ್ಮ ಇಲ್ಲದ ವಿಷಯ ಪಿದಾಯಿ ಪೋಪನ ಬೋಡ್ಚಿ ಇತ್ತು ಸರೌಂಡಿಂಗ್ ಗೊತ್ತಿಪ್ಪು ಬಟ್ ಪಿದಾಯಿ ಪೋಪನ ಬೋಡ್ಚಿ ನಮಕ್ಕಲ ಮರ್ಯಾದೆ ಬೋಡು ಬುಕ್ಕ ಎನ್ನಪ್ಪಗೆ ನಡೆದಿಂದ ಹೆರಬಲ್ಲಿ ಅಗ್ಲೇರ್ತ ನಮಗೆ ಕಾಣ್ಲ ಎನ್ನಡ್ದಿಂದ ಹೆರಬಲ್ಲಿ ಬಂಡತ್ತೆ ಇತ್ತಿಜ್ಜೆ ದಾಲ ನನ್ನ ಅಂಚಿಂಚಿ ಪೂರ ಪೋಯರ್ಲ ಇಜ್ಜದ ಸೊ ಆನ್ಲೈನ್ ಪೂರ್ತಿ ಪನ್ಪುಜಿ ದಾಯಿ ಪಂಡ ನಮ್ಮ ಅಪ್ಪನೇತ ಐಕೋಸ್ಕರ ಕೆಲವದಕ್ಲಿಂದ ಎಕ್ಕಲು ಪನ್ವೇರು ಓವರ್ ಅಂಚೆಂಚ ಅಂದು ಪನ್ಲೆ ದಾಲ ಮನ್ಪಿ ಎಂಕ್ ದಾಲ ಅಗತ್ಯನ ಹೆಚ್ಚಿ ಅಂಚ ಪಾತ್ರನೆ ಕೊಂಚ ಅರ್ಥ ಬೋಡು ಗೊತ್ತಂಡ ಒಟ್ರಾಸಿ ಕಮೆಂಟ್ ಮಲ್ಪನ ಅತ್ತ ಮೂಲು ಎಂಕಲೆಗ್ಲ ಒಂಜಿ ಮನಸ್ಸು ಬಂತು ಇಪ್ಪುಂಡು ನಮ್ಮ ಏತ ಸಫರ್ ಮಂತದ ಅಂತ ಎಂಗೂ ಗೊತ್ತು ಬರಿದಿಲ್ಲದಕ್ಲೇಗು ಎನ್ನಮ್ಮನ ಎಂಕ್ಲ ಇಲ್ಲದ ಫುಲ್ ಡೀಟೇಲ್ ಗೊತ್ತುಂಡು ಪಂಡ ಏತು ಬಂಗ ಆತದ ಎಂಚಿತ್ತು ನಿಂದು ಅಂಚ ಬರ ಯಾನೊಂಚೂರು ಸ್ಕ್ರೀನ್ ರೆಕಾರ್ಡ್ದ ಕ್ಲಿಪ್ಸ್ ಎಲ್ಲ ಪಾಡ್ವೆ ಆತೆ ಬೇತೆಗೆ ನಾ ಲೈಫನ್ನು ಜಡ್ಜ್ ಮಲ್ಪೆರದುಂಬು ಹೊರತೂಲೆ ಬುಕ್ಕ ಬಾಕಿದಕ್ಲಿಗೆ ಕಮೆಂಟ್ಸ್ ಬುಕ್ಕ ಕಂಪೇರ್ ಮಲ್ಪೆರದುಂಬು ಅಲ್ಲೆಂಕ್ ಮುಚ್ಚಿದೆ ಬಾಯಿ ಇಂದ ಪ್ರಪಂಚಲು ಅವು ಸುರುಗು ಎಂಚ ಬಂಡ ಅಪ್ಪ ಐಸಿಡುಲ್ಲೇರು ಅಪ್ಪ ಅಮ್ಮನ ಸೇವೆ ಮನ್ಪುಡು ಅಂಚೆ ಅಂತ ಸುರುವೈನ ಸೊ ಮುಚ್ಚಿದೆ ಬಾಯಿ ಬುಕ್ಕ ಇನ್ನರ್ದು ಕಿಪ್ಪಿ ಕೀರ್ತಿ ಬೆಟರ್ ಅಂದು ರಡ್ ವರ್ಡ್ಸ್ ಬರ್ತದಂಡಲ್ಲ ಬೇತೆ ಉಂಡು ಬುಕ್ಕ ಒಟ್ರಾಸಿ ಬಾತೇರ್ನವಳು ಉಂಡು ಸೊ ಐಟ್ ರೆಡ್ ಕಮೆಂಟ್ಸ್ ವರ್ಡ್ಸ್ ಅಂತೂನಾಗ ಅಂದಾಜಿ ಆಪುಂಡು ಹೇ ಮುಚ್ಚಿದೆ ಬಾಯಿ ಬಂದಾಗ ಅಕ್ಕಲ ಬಳಸನ ಲ್ಯಾಂಗ್ವೇಜ್ ತುನ ಗೊತ್ತಾಪುಂಡು ಐಡ್ದುಕ ಬುಕ್ಕ ಯಾನಿಂಚಂಡ ಗಿವ್ ರೆಸ್ಪೆಕ್ಟ್ ಟೇಕ್ ರೆಸ್ಪೆಕ್ಟ್ ಅಂಚ ಸೊ ಅಲ್ಲಿ ಆನ್ಲೈನ್ಗೆ ಈರಿಂದೆ ಬಂಡದು ಪೋತುಂಟು ಲಾಸ್ಟ್ ಕಮೆಂಟೆಡ್ ಬುಕ್ಕ ಒಂಜಿದಾದ ಪಂಡ ಮಿನ್ನಾರ್ದು ಕಿಪ್ಪಿ ಕೀರ್ತಿ ಬೆಟ್ಟರಂದು ಕಿಪ್ಪಿ ಕೀರ್ತಿನ ವಿಷಯ ದಾಯಿ ಮೂಲು ದಾಯಿಗೆ ಕಿಪ್ಪಿ ಕೀರ್ತಿಗಳ ಎಂಕಲ ಕಂಪೇರ್ ಮನ್ಪನಾಗ್ಲು ಏತು ಬುದ್ಧಿವಂತರು ಏತು ಎಡ್ಡೆಂತಿನಗ್ಲು ಒರಿಯಾಗ ಕಂಪೇರ್ ಮಂತದ ಪಾತ್ರನಾಗ್ಲಿ ಏತು ಎಡ್ಡೆಂತಿನಗ್ಲು ಆತ ಏನು ಪನ್ಪನ ತಪ್ಪ ಸರಿ ಅನಿಕ್ಲು ಪನ್ಲೆ ಬುಕ್ ಒಂಜಿ ಮಂಡುರಾಯ ಅಂದು ಒಂಜಿ ಅಕೌಂಟ್ ಇತ್ತನ ಈಗ ಪಾಪ ಯಾರೋ ಎನ್ನ ಸಬ್ಸ್ಕ್ರೈಬರ್ಸ್ ವ್ಯೂವರ್ಸ್ ಯಾರೋ ಬತ್ತದ ಕಮೆಂಟ್ ಅದರಿ ಇಂಚಿನ ಪರಿಸ್ಥಿತಿ ಎಟ್ಲ ಇಂಚ ಪನ್ಪಾತ ಅಂದು ಅಪ್ಪ ಐಸಿಡುಲ್ಲೆರ ಕಂಗ್ರ್ಯಾಚುಲೇಷನ್ಸ್ ಅಂದು ಹಾಂ ಇಂಚಿನ ಮೈಂಡ್ ಸೆಟ್ದ ಜನಕ್ಲಿಗೆ ದಾದ ಪನೋಡಿ ಯಾನು ತಪ್ಪಾದಿಪ್ಪು ಯಾನು ಒತ್ತೋನು ಐಸಿಡಿಪ್ಪುನಾಗ ಲಾಗ್ ಪಾಡ್ನ ಬಟ್ ಐಸಿದಲ್ಲ ನಮ್ಮನ್ನು ಪೊಯರ ಬಿಡ್ಪುಜೇರು ಎಂದಾದ ಅನ್ನ ಛತ್ರಡ್ ಫುಲ್ ಗಟ್ಟದಕ್ಲಿ ಅಕ್ಲ ಮುಕ್ಲು ಗುರ್ತಿಜ್ಜರ್ನಕ್ಲಿ ಐಸಿದ ಉಲಾಯಿ ಪೋನಾಗ ಏನು ಲಾಗ್ ಮಲ್ತಜಿ
ಪಿದೈಪುನಾಗೆ ಬುಕ ಯಾನ ಅಪ್ಪನ ಒಂಜಿ ದೆಟ್ಟಾನ ಏನು ತೊಜ್ಬದೇನಾ ತೊಜ್ಬತ್ತಜಿ ಹಾಸ್ಪಿಟಲ್ದ ಉಲ್ಲ ಇತ್ತೆ ಅಂಚನೆ ವಾರ್ಡ್ದ ಲೈಪನಗೆ ಏನು ವೀಡಿಯೋಲ ಮಲ್ತುಜಿ ಅಪ್ಪನ ತೂಪ್ನ ಟೈಮ್ ಹಿಡಿದು ತೂತೆ ಪಿದೈ ಏನಿಂಚಿ ಬುಕ ಅರಿಗೆ ಮಸ್ಟ್ ಅದು ಅರಿಗೆ ಟಿ ಬಿ ಇತ್ತು ಟಿ ಬಿ ಪೇಷಂಟ್ ನರ್ಕ ಜಾಸ್ತಿ ಕೊಂಡು ನಮಗೆ ಹರಡುಂಡು ಅವು ನಿಗ್ಲಿ ಅಕ್ಲಿಗೆ ಗೊತ್ತಿಪ್ಪಾಡು ಕಾಯಿಲೆನ ಪಂಡಾಕ್ಲಿಗೆ ಬೀಡಿಯೋ ಇತ್ತು ಬರ್ತದನ ಸೊ ಒರಿ ತಾನದೇ ಕಾಯಿಲೆನ ನಮಕ್ ಬರಿಯರ ಏರ್ಲ ಒತ್ತೊಂಜಿರು ಗೊತ್ತಾಂಡ ಸೊ ಐಕದ ಐನತ್ ದೂರ ನಿತ್ತೆ ವಾರ್ಡ್ ಡಿಪ್ನಾಗ ಪಂಡ ಎಂಕ್ ಡಾಕ್ಟರೇ ಬತ್ತ ಬಂದಿತ್ತೀರ ಅವರಿಗೆ ಟಿ ಬಿ ಉಂಟು ಏನೇನು ಆ ಲಾಗಡ್ ಬಂತೆ ಟಿ ಬಿ ಉಂಟು ಸೊ ನೀವು ಸ್ವಲ್ಪ ದೂರ ಇರಿಂದ ಏನು ಅಪ್ಪಗೆ ಟಿ ಬಿ ಕನ್ಫರ್ಮ್ ಆಯ್ಬೇಕು ಆಯ್ದಕ್ಕೆ ಏನು ಮಾಸ್ಕ್ ಪಾಡ್ದು ಏನು ದೂರನೇ ಇತ್ತೆ ಪಂಡ ಐಸೋಲೇಷನ್ ವಾರ್ಡ್ ಒಂಜಿ ಸಪ್ರೇಟ್ ವಾರ್ಡ್ ಉಂಡು ಐಟು ಪಾಡ್ತಿತ್ತೀರ ಐಟು ಅಪ್ಪಲ ಬುಕ್ ಒಂಜಿ ಜನ ಎಲ್ಲ ಇತ್ತನ ಆಗ್ಲಿ 2 ಜನಕ್ಕೆಲ್ಲ ಟಿ ಬಿ ಇತ್ತನು ಸೊ ಅಪ್ಪನ ಚಾಕ್ರಿ ಮನ್ಪು ನಾತ್ ಮಂತದೆ ಎನ್ನ ಪ್ಲೇಸ್ ಅಕ್ಲಿತ್ತುಂಡ ಯಾನ್ ಮಂತದ ನಾತ್ಲ ಮಂತದ ಬೇರೆ ಅಂತ ಬಂತೆ ದಯಪಂಡ ಯಾನ ಕಷ್ಟ ಅನುಭವಿಸದೆ ಬುಕ್ಕ ಕಷ್ಟ ಸುಖ ಮಾತಿರ್ನ ಲೈಫ್ ಇಪ್ಪುಂಡು ಒಂದು ಬಂತೇರು ಯಾನ ಕಷ್ಟನ ಅನುಭವಿಸದೆ ಸುಖನ ಅನುಭವಿಸದೆ ಎಂಕ ನಿಕಲ್ಡ ಬುದ್ಧಿ ಕಲ್ಪರಗೆ ಇಜ್ಜಿ ಗೊತ್ತಾಂಡ ನಿಕಲ್ಡ ಎಂಕ ತೆರಿಯಾರ ಎಂಕ ಇಜ್ಜಿ ದ್ಯಾಂಡ ಯಾನ್ ಬೋಡೆನಾತ ಬಂಗಾತದೆ ಎಲ್ಲೇ ಏಜಿಟ್ ಎನ್ನ ಫೀಸನ್ ಯಾನೇ ಕಟ್ಟದು ಯಾನ ಕಾಲೇಜ್ ಮುಗಿತದೆ ಯಾನ ಬುಕ್ಕ ಇಲ್ಲದಕ್ಲಿಗೆ ಬಂಗಾರ ಬಲ್ಲಿ ಮಂಡದು ಯಾನ ದೂರ ಪೋಪ್ನೇನು ಉಂಟದು ಮೊಲೆ ಲೋಕಲ್ಡ್ ಕಡಬಡು ಜಾಬ್ ಮಂತು ಐತೆ ಐನು ಬುಡಿಯೇ ಇತ್ತೆ ಯಾನ ಲೋಕಲ್ಡೇ ತೂವೊಂದುಲ್ಲೆ ಎಂಕ ಅಪ್ ಆ್ಯಂಡ್ ಡೌನ್ ಮಂತ್ಲೇಕ ಒಂದು ಪುರ ಏರಿಗೋಸ್ಕರ ಇಲ್ಲದಕ್ಲಿಗೋಸ್ಕರ ಎನ್ನ ಇಲ್ಲದ ಮಂಡೆ ವೆಚ್ಚ ಎಂಕೊಂಡು ನಿಕ್ಲಿ ಇಲ್ಲದ ಮಂಡೆ ಹೆಚ್ಚು ಅನ್ಪ್ಲೆ ಕಮೆಂಟ್ಸ್ ಮಂತ್ನಗ್ಲೆ ಓ ಕೊರೆಪು ನಾನು ಆಯ್ಲೆ ಮಾತೆರೆಗ್ಲತ್ತು ಅಂಚಿನ ಕಮೆಂಟ್ಸ್ ಮಂತ್ನಗ್ಲಿಗೆ ಈತೆ ಬಂಡ್ರಿ ಪುನಃ ಸೊ ಅಪ್ಪನ ಸ್ಟೋರಿ ಬಂದ್ಮೇಲೆ ನಾನು ಸಪ್ರೇಟ್ ಅನ್ಪುಜಿ ಒಲಾಂಡ ಮಿಡ್ಲ್ ಬತ್ತನೆ ನಿಂಚೆ ಪ್ರತಿಯೊಂದು ಲಾಗ್ ಮಂತ ಎನ್ಕತ್ತ ಐಟು ಪುರ ಪಂಡ ಒಂದಿಪ್ಪತಿ ಅಂಚ ಒಟ್ರಾಸಿ ಬಗಲ್ನತ್ತು ಪಂಡ ಎಂಕ್ 4 ವರ್ಡ್ಸ್ ದಾತ ಮಾತಾಡ್ಕೊಂಡು ದಯ ಪಂಡ ಇಲ್ಲ ನಮ್ಮ ಇಪ್ಪು ನೆನಕೇನ್ರನೇ ರೆಡಿ ಇಪ್ಪುಜೆ ಕೆಲವದಕ್ಲು ಬುಕ್ ಇಜ್ಜಂದಿಪ್ಪು ನೇನು ಪಂಡ ಏತು ಬೆಚ್ಚ ಒಂದು ಸತ್ಯ ಅನ್ಪೆ ಅಕ್ಲು ಎನ್ನ ಪ್ಲೇಸ್ ಇತ್ತುತ್ತಲ್ಲ ಎನ್ನ ಅತ್ಲ ತೂತ್ವೇರು ಅವು ಪಕ್ಕ ದಯಂಡ ಅಕ್ಲ ಲ್ಯಾಂಗ್ವೇಜ್ ಗೊತ್ತಾಪಣಾಗ್ಲಿ ಚೂರು ಬನ್ನಾಗ ನೆತ್ತಿಗೆರ್ಲು ಅವಾಗ ಮುಕ್ಳು ಮೂಲಿ ಇತ್ತುದು ನೆಂಚಾತು ಬೇತೆಕ್ಲಿಗೆ ಬುದ್ಧಿ ಬಂದ್ರೆ ಈಸಿ ಬುದ್ಧಿ ಪನ್ಪನಾಗ್ಲ ಮಂಡೇಟು ಲದ್ದಿತ್ತು ಲೆಕ್ಕೊಂಡು ಆಗ್ಲ ಕಮೆಂಟ್ಸ್ನ ಪುರ ತೂನಾಗ ಗೊತ್ತನ ನಾನು ಮರ್ಲೇರಡೆ ಏನು ಪಾತಿರುಜಿ ಕಮೆಂಟ್ಸ್ ಮನ್ಪುನಾತ ಮಂತದೆ ಬೊಕ್ಕ ಒಟ್ರಾಸಿ ಕಮೆಂಟ್ ಮಂತಂದುಲ್ಲೇರು ಮೂಜಿನದ ವ್ಯಕ್ತಿನ ಕೊಂತರ್ಪನ ಅವಶ್ಯಕತೆ ದಾದಿತ್ತು ಪಂತೆ ನಾನು ಪೂರ ಸ್ಕ್ರೀನ್ ರೆಕಾರ್ಡ್ ಮಂತೀತೆ ಇನ್ನು ಪಾಡ್ಪೆ ಐಕರ್ ಪನೊಂದುಲ್ಲೇರು ಮೂಜಿನೇ ದಾವಡು 10ನೇ ದಾವಡು ಅಂದು ಪನೊಂದುಲ್ಲೇರು ಐ ಕರ್ತೊಂಡ ಮೂಜಿನೇ ದಾವಡು 10ನೇ ದಾವಡು ಎಸ್ಪೆಷಲಿ ಅಲ್ಲಿ ಮೂಜಿನದ ವ್ಯಕ್ತಿನ ಪಾತಿರ್ನವೇ ತಪ್ಪು ಎನ್ನ ವಿಷಯದ ಮುಗ್ಲು ಇಂಟರ್ಫಿಯರ್ ಐನವೇ ತಪ್ಪು ಐಟೆಲ್ಲ ಕಿಪ್ಪಿಗಿರ್ತೀನಿ ಕೊಂತು ಪಾತಿರ್ನೋ ದಾದಿತ್ತು ನಿಂತು ಆ ಸಿಚುವೇಶನ್ ಇತ್ತೆ ಈ ಲಾಗಗೆ ಕಿಪ್ಪಿಗಿರ್ತೀನಿ ಕೊಂತರ್ಪನ ವಿಷಯ ಉಂಡ ಗೊತ್ತುಜಿ ಎಂಚೆಂಚಿನ ಮೈಂಡ್ ಸೆಟ್ದು ಜನಕ್ಲುಲ್ಲೇರ ದೇವರಿಗೆ ಗೊತ್ತು ಬೊಕ್ಕ ಕೆಲವದಕ್ಲಿಗೆ ಯೂಟ್ಯೂಬ್ ಅರ್ನಿಂಗ್ಸ್ ಆಪನ ಗೊತ್ತುಜಿ ತೋಜುಂಡು ಸೊ ಎಂಕ್ಲೆಗ್ ಯೂಟ್ಯೂಬ್ ಪೇಮೆಂಟ್ ಬರ್ಪುಂಡವ ಎಂಕ್ಲ ಧರ್ಮಗು ಶೋಕಿ ಮಂತೊಂದು ಕುಲ್ಲೇರ ಎಂಕ್ಲೆ ಮರ್ಲತ್ತು ಎಂಕ್ಲ ಟೈಮ್ ಪೂರ ಬುಡ್ದು ಲಾಗ್ ಮಲ್ತೊಂದು ಎಡಿಟ್ ಮಂತೊಂದು ಎಂಕ್ಲ ನೆಟ್ ಖಾಲಿ ಮಲ್ತೊಂದು ಒಂಜಿ ಲಾಗ್ ಬಾಡ್ರೆ ಏತು ನೆಟ್ ಬೋಡಾಪುಂಡು ನಿಕ್ಲೆ ಗೊತ್ತುಂಡು ಯಾನೈತೆ ಜಾಬ್ಲ ಬಿಡ್ತೆ ಇಲ್ಲಡ್ದಾಯ್ತು ಗರಿತನ ಹೆಂಗೆ ದುಡ್ಡು ಇಕ್ಕುಜಿ ಬುಕ್ಕ ಯಾನು ದುಡ್ಡುದ ಮರ ನಡ್ತಜಿ ಹೆಂಗೆ ಇಂಚನೆ ದಾದನ ಮಲ್ತದು ಯಾನು ಏರ್ನೆಲ್ಲ ತರೆ ಹಾಕದಜಿ ಬುಕ್ಕ ಗೊತ್ತಂಡ ಇಂಚ ದಾದನ ಮಲ್ತದೆ ಎನ್ನ ಜೀವನ ಏನು ಸಾಗಿಸಬೆ ಇಟ್ಲ ಕೊಂಪುನಿ ಆ ಸಿಚುವೇಶನ್ ಅವು ಬೋಡಿತ್ತು ನಂದು ಎಂಕ ಸತ್ಯ ಅನ್ಪೆ ಎತ್ತಾ ಬೇರೆ ಎಂಕ ಗೊತ್ತೇ ಇಜ್ಜಂಡು ಯಾನು ದೇಂಡ ಎನ್ನಪ್ಪನೇ ಮಸ್ತ್ ಧೈರ್ಯ ಯಾನ ಧೈರ್ಯ ಇಟ್ಟಿತ್ತೆ ಅರಿಗೆ ಎಂಟು ಕೈಪಂಡು ಅರು ಬದುಕದು ಬರ್ಪೇರಂದು ಏನೇ ಗೊತ್ತಿತ್ತು ಈತೆ ಯಾನು ಸ್ಕ್ರೀನ್ ರೆಕಾರ್ಡನ್ನು ಅಟ್ಯಾಚ್ ಮನ್ಪೆ ಸೊ ತೂಲೆ ಎಂಚಿನ ಪುರ ಪಾತಿರ್ದಿರು ಓಕೆ ಇನ್ನಿತ ವೀಡಿಯೋ ನಡೆಗೊಂತ ಒಂದಲ್ಲ ಎಲ್ಲದ ವೀಡಿಯೋ ಹುಡ್ತಿಕ್ಕಗ ಬಾಯ್.